ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂಡ್ದು ಬರೊಂದು ಪುಚ್ಚಿತ್ತಿನ ಬಲಿ ತೆಲಿಪಾಲಿ ಕೂಸಾಲ್ದ ಪಂಥದ ಎಸಲ್ ಐನೆತ್ತ ಈ ಸಂಚಿಕೆ ನಿಕಲಿನ ಮೋಕ್ಯದ ಉಡಾಡಿ ಎದ್ಕೊಂಡು ಬಂದಲೆ ನಿಕಲೆ ಮಾತೆರೆಗಳ ಗೊತ್ತಿತ್ತಿಲಕನೆ ಮಾಜಿ ಸಚಿವರನ್ನ ಕೃಷ್ಣಜಯ ಪಾಲೆಮಾರ್ ಮೇರ ಮುತಾಲಿಕದ ವಿಕಾಸ್ ಕಾಲೇಜ್ ನಿಕ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾನೆ ಐತಾತ್ರ ನೆತ್ತ ಪುದರೆ ವಿಕಾಸ್ ಕಾಲೇಜ್ ಬಲಿ ತೆಲಿಪಾಲಿ ಕೂಸಾಲ್ದ ಪಂಥ ಎಸಲ್ ಐನ ಅಂಚನೆ ಮಲ್ಲ ಮಟ್ಟಿಡ ಸಹಕಾರದ ಒಟ್ಟುಗು ಕೂಟಗು ಬಲದಿಂಜಾದಿ ನಗುಲು ಡೈರಿ ಡೇ ಐಸ್ ಕ್ರೀಮ್ ಸಂಜನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ. ಅರುಣ ಮಸಾಲಾ, ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಮೊಕ್ಕಲ ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಉಂಡು. ಡಬಲ್ ಸ್ಟಾರ್ ರೈಸ್, ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್, JP ಲೈಟಿಂಗ್ಸ್ ಅಂಜನೆ ರೋಟರಿ ಕ್ಲಬ್ ಮೋಡಬಿದ್ರಿ ಕೇನ್ ಪ್ರಾಪರ್ಟೀಸ್ ಮೊಕ್ಕಲೆ ಮಾತೆರೆಗಳ ಸೊಲ್ಮೇನ್ ಪನೊಂದು ಬಂದಲೆ ಈ ಪೊರ್ತುಡು ನಮ್ಮೊಟ್ಟುಗುಲೇರೆ ಈ ತೆಲಿಕೆದ ಕಲಕ್ ಬೈದೇರು ವಿಶೇಷವಾಯಿನ ಭಿನ್ನಾದಿಗಡು ಕುಲ್ಲರೆ ಉಲ್ಲೆರೆ ಅರ್ ಬೇತೆ ಇರ್ಲತ್ತು ಇಡೀ ನಮ್ಮ ತುಳುನಾಡದ ತುಳುವೆರೆನು ಬೂರ್ದು ಬಂಜಿ ಅರ್ಕಲ್ ಬೂರ್ಲೆಕ ಮಲ್ತು ತೆಲುಪಾದಿನಾರೆ ಪುಗಾರ್ತದ ರಂಗಭೂಮಿ ನಟ ನಿರ್ದೇಶಕೆ ಸಂಗೀತಗಾರೆ ಪೊರ್ಲದ ಪದ ಪನ್ಪಿನಾರು ಐತ ಒಟ್ಟುಗಿತ್ತೆ ತುಳು ಸಿನಿಮಾ ರಂಗೋಡ್ಲ ಐತ ಒಟ್ಟುಗು ಕನ್ನಡೊಡ್ಲ ಅಭಿನಮಲ್ದಿನ ಮಿನ್ಕು ಬೊಳ್ಳಿ ತೆಲಿಕೆದ ಬೊಳ್ಳಿ ಲಯನ್ ದೇವದಾಸ್ ಕಾಪಿಕಾಟ್ರೆ ದಯದಿದ್ದಾರೆ ವೇದಿಕೆ ಬರಡು ಅಂಚನೆ ಆರ್ನ ಸಂಬಂಧಿ ಅರ್ನ ಆತ್ಮೀಯರಾದ ಪುಂಚಿತ್ತಿನ ಸುರೇಂದ್ರ ಬಂಗೇರ್ ದಯದಿದಾರ್ಲ ವೇದಿಕೆ ಬರಡು ಮೊಕ್ಕಲ ಒಟ್ಟುಗು ವಿಜಯನಾಥ್ ವಿಠಲ್ ಚಟ್ರಂಜನೆ ಡಾಕ್ಟರ್ ಶಿವಶರಣ ಚಿಟ್ಲ ವೇದಿಕೆ ಬರಡು ಬಂದು ಕೇನೊಂದಲ್ಲ ಬಂದಲೆ ಒಂಜಿ 25-30 ವರ್ಷದ್ದು ದುಮ್ಮು ನಮ್ಮ ತುಳುನಾಡು ಓಲ್ಪ ಕೇಂಡಲ ಕೇನೊಂದಿತ್ತಿನ ಒಂಜಿ ಶಬ್ದ ಬಲೆ ಚಾಪರ್ಕ ಪನ್ಪಿನ ಒಂಜಿ ಶಬ್ದ ಪ್ರತಿಯೊಂಜಿ ಇಲ್ಲದ ಕೈತಳ್ಳಿ ಕೇಂದು ಬರೋಂತುಂಡು, ಪ್ರತಿಯೊಂಜಿ ರಂಗಭೂಮಿದ ಕಲಟಿ ಕೇಂದು ಬರೋಂತುಂಡು. ಅಂಚಿತ್ತಿನ ಬಲೆ ಚಾಪರ್ಕ ಪನ್ಪಿನ ಒಂಜಿ ಕೂಟನು ಕಟ್ಟದು ಅವೇತೋ ಕಲಾವಿದರಿಗೆ ಹೊಸ ಬದುಕನ್ನು ಕೊರ್ದು ಐತ ಒಟ್ಟುಗು ತುಳು ಭಾಷೆ ತುಳು ಬದುಕು ತುಳುತ ಸಾಂಸ್ಕೃತಿಕ ಪರಂಪರೆನಿ ಏತಿ ಎತ್ತರ ಕೊನರ ಸಾಧ್ಯ ಉಂಡು ಪಂದು ಇಡೀ ಲೋಕಮುಖಕ್ಕೂ ಸಾರಿದು ತೋಜಾದಿನ ತೆಲಿಕೆದ ಬಳ್ಳಿ ಲಯನ್ ದೇವದಾಸ್ ಕಾಪಿಕಾಡ್ರ ನಮ್ಮೊಟ್ಟುಗೊಲ್ಲೇರು ಮಾತ ಕಲಾವಿದರನ ಪರವಾದ ಸಂಘಟಕರನ ಪರವಾದ ಈ ಕೂಟಗಾರನ ಮೋಕೆಡೆದುಕೊಂಡೊಂದಿಲ್ಲ ಒಟ್ಟುಗಾರನ ಸಂಬಂಧಿ ಅದು ಪುಂಚಿತ್ತಿನ ಸುರೇಂದ್ರ ಬಂಗೇರ ಒಲ್ಲೆರು ನಮ್ಮ ತುಳುನಾಡ್ದ ಒಂಜಿ ಸಂಪ್ರದಾಯ ಆಯ್ತಾ ಒಟ್ಟುಗು ಈ ಒಂಜಿ ತಲಟು ವಿಶೇಷವಾದ ಮಲ್ಪನ ಒಂಜಿ ಕ್ರಮ ಬತ್ತಿ ಬಿನ್ನೆರೆಯನ್ನು ಮಾನಾದಿಗದ ಒಟ್ಟುಗು ಎದುಕೊಂದು ಅಕಲ್ನ ನುಡಿಕೆನ್ನಂಚಿತ್ತಿನ ಒಂಜಿ ಕ್ರಮ ಅವೇನೆ ಇತ್ತ ವಿಜಯಣ್ಣನ ಅಮ್ಮ ದಯದಿದು ವೇದಿಕೆ ಬರಡು ಮಮಲ್ಲ ನಮ್ಮ ತುಳುನಾಡ್ದ ಆಸ್ತಿಂದ ಬನ್ಪ್ಯಾನೆ ಅರೆ ರಂಗಭೂಮಿ ನಟೆ ನಿರ್ದೇಶಕ ಅತ್ತಂದಂಡ ಸಿನಿಮಾ ನಟ ನಿರ್ದೇಶಕ ಬಂದು ನಡೆದು ತುಡುತ್ತ ಒಂಜಿ ಮಲ್ಲ ಸೊತ್ತು ತುಳು ಅಪ್ಪೆನ ಸಿರಿ ಮಟ್ಟೆಲ್ಡು ಬುಲೆದು ಬಲದಿನ ಮಾಮಲ್ಲ ಒಂಜಿ ಮುತ್ತು ಮಾಣಿಕ ಶಾಲೆ ಪದ್ಧತಿದು ಪ್ರೇಮಲತಾ ಶೆಟ್ರೆ ಅರೆ ನೆದುಕೊಂಡೊಂದಲ್ಲೇರು ಆಯ್ತ ಒಟ್ಟುಗು ಪುರ್ಪದ ಗೊಂಚಿಲು ಅರ್ನ ಒಟ್ಟುಗು ಸುರೇಂದ್ರ ಬಂಗೇರ್ರುಲ್ಲೇರೆ ಅರ್ನ ಸಂಬಂಧಿ ಸುರೇಂದ್ರ ಬಂಗೇರ್ರೇಗ್ಲ ವಿಜಯನಾಥ್ ವಿಠಲ್ ಶೆಟ್ರೆ ಶಾಲೆ ಪಾಡ್ದು ಪುರ್ಪ ಕೊಡ್ದು ಎದುಕೊಂಡೊಂದಲ್ಲೇರು ಸುರುತಾದು ನಂಗೆ ಅಪ್ಪೆ ದೇವಿರು ನಂಗೆ ಸುರುತ್ತ ದೇವಿರೆ ಅಪ್ಪೆ ಅಮ್ಮೇನೆ ದೇವಿರು ಅಂಚೆ ಅಪ್ಪೆ ಇಂಕ ಆಶೀರ್ವಾದ ಮಲ್ತೀರಿ ನಾ ಎನ್ನ ಅಮ್ಮಲ ಅಂಚಿನ ತುಯರೆ ಉಂತುಲ್ಲ ಅಂಚಿನಿ ಅಂಚೆ ಆರು ಬರ್ನಾಗ ಎನ್ನ ಅಮ್ಮನೆ ಮಿತ್ತು ಬತ್ತಿಲ್ಲ ಕಾರಣಕ್ಕೆ ಅಂಚೆ ತುಳು ಭಾಷೆ ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿ ಅವು ಒಂಜಿ ಈ ತುಳುನಾಡು ನಮ್ಮ ಪುಟ್ಟದ ಪನ್ಪಿನಕ್ಕೆ ಒಂಜಿ ನಮ್ಮ ಜನ್ಮ ಸಾರ್ಥಕ ಆತನ ದಯಬಣ್ಣ ಅಂಚಿನ ಒಂಜಿ ಪುಣ್ಯ ಭೂಮಿ ನಮ್ಮ ಈ ತುಳುನಾಡು ದೈವ ದೇವೇರ್ನಕಲ ನೆಲೆಯಾತಿನ ಬೂಡು ಬೇತೆ ಓರ್ಲೈಜಿ ನಮ್ಮ ತುಳುನಾಡು ಎಂಚೆಂಚಿನ ಪುಣ್ಯ ಕ್ಷೇತ್ರಲಿತ್ತಿನ ಅಂಚಿನ ಊರು ನಮ್ಮ ಐಟ್ ಭೂತನಾಥೇಶ್ವರ ದೇವೇರ್ನ ಈ ಸನ್ನಿಧಾನ ಬಹುಶಃ ನಮ್ಮ ಒಂಜಿ 5 ವರ್ಷದ್ದು ನಮ್ಮ ಪುದರ್ ಬಾರಿ ಕಮ್ಮಿ ಕೇಂದುಪ್ಪ ಆಂಡ ಇನ್ನು ಭೂತನಾಥೇಶ್ವರ ದೇವೇರ್ನ ಪುದರ್ ಪ್ರತಿ ಒರಿಯನಡು ಬಾಯಿಡ್ಲ ಬರ್ಪುಂಡು ದಯಬಣ್ಣ ಈ ಕಾರಣ ವಿಜಯಣ್ಣೆ ಅಂಚಿನ ಒಂಜಿ ಪ್ರತಿಷ್ಠಿತವಾಯಿನ ಒಂಜಿ ಬಾರಿ ಪವರ್ಫುಲ್ ಕಾರ್ಯಕ್ರಮನು ಶಿವಣ್ಣೆಲ ವಿಜಯಣ್ಣೆಲ ಸೇರ್ದು ಬಹುಶಃ ಸ್ಟಾರ್ಟ್ ಮಲ್ಪನಾಗ ಎಂಚಾಪಣ ಒಂಜಿ ಪೋಡಿಗೆ ಎತ್ತನು ತುಳುನಾಡ್ದ ಪೂರಾ ಗೊಬ್ಬುಲೇನು ಮೂಲು ಕೋರ್ದಾಟೋಡ್ದಿಂಚಿ ಮೂಲು ಆತಿನ ಗೊತ್ತು ಅಂಟಿ ಬಿಡ್ತೂತೆ ಅಂಚಿನ ಒಂಜಿ ತುಳು ಭಾಷೆನು ಒರಿಪಾಡು ಪನ್ಪಿನ ಉದ್ದೇಶೋಡು ತುಳು ಕಲಾವಿದರನ್ನು ಬೊಳೆಪಾಡು ನಮ್ಮ ತುಳು ಸಂಸ್ಕಾರ ಸಂಸ್ಕೃತಿ ಒರಿಯೋಡು ಪನ್ಪಿನ ಉದ್ದೇಶೋಡು ಬೇತೆ ಒವ್ವಿ ಪದಾರ್ಥ ಮಿತ್ತತ್ತು ಇನಿ ನಮ್ಮ ಟಿವಿದ ಮುಖಾಂತರ ಜಗತ್ ಪ್ರಸಿದ್ಧವಾಯಿನ ಬಲೆ ತೆಲಿಪಾಲೆ ನಮ್ಮ ಟಿವಿದ ಮುಖಾಂತರ ಇನಿ ಯೂಟ್ಯೂಬ್ ಅಂತ ಒಂಜಿ ಅದ್ಭುತವಾಯಿನ ಸಾಧನೆ ಮಾಡ್ದನು ಇತ್ತೆ ಪ್ರತಿಯೊಂದು ಏತ ಮಲ್ಲಕಲ್ಲ ಏತ ಕಲ್ದಿನಕಲ್ಲ ರಾತ್ರಿ BP ಮಾತ್ರೆ ಎತ್ತೊನ್ಲೆಕ್ಕ ಒಂಜಿ ಡೋಸು ಬಲೆ ತೆಲಿಪಾಲೆ ತೂಪೇರು ಅಂಚಿನ ಒಂಜಿ ಪೊರ್ಲ ಕಂಠದ ಒಂಜಿ ಕಾರ್ಯಕ್ರಮನು ಆ ಕಲ್ಪನೆಗೆ ಯಾನು ನಿಕ್ಲ ಇರುವೆರೆಗ್ಲ ನಮ್ಮ ಟಿವಿಗ್ಲ
ವಿಜಯಣ್ಣಗಲ ಒಂಜಿ ಮಲ್ಲ ಅಭಿನಂದನೆ ದಯಪಂಡಗ ಇಂಕಲ್ ನಾಟಕದ ಮುಖಾಂತರನೇ ಕಲಾವಿದರನ್ನು ತೋಡಿತಿನ ದುಂಬು ಮಾತ ಕಲಾವಿದರಿಗೆ ಅವಕಾಶ ದಿಕ್ಕುಜು ಎಂಚೆಂಚಿನ ಅದ್ಭುತ ಪ್ರತಿಭೆಲುಲ್ಲ ಅಂತ ತೋಚ್ಪಾಯಿನಿ ಬಲೆ ತೆಲಿಪಾಲೆ ಎಂಚೆಂಚಿನ ಅದ್ಭುತ ಪ್ರತಿಭೆಲು ಇನಿ ಕೊರ್ತಾರೆ ನಿಕ್ಲೆಗೆ ಧನ್ಯವಾದಗಳು ಆಯ್ತಾ ಒಟ್ಟಿಗೂ ಎನ್ನ ಸಿನಿಮಾ ಅರೆ ಮರ್ಲೇರು ಐಟ್ ಯಾನ್ಲೋರಿ ಅರೆ ಮರ್ಲೆ ಸಿನಿಮಾ ಮಲ್ಪಣೆ ಒಂಜಿ ಮರ್ಲು ಇದು ಪ್ರಶ್ನೆ ಬನ್ನಿ ಏತು ಜನ ಅರೆ ಮರಲಿರಲ್ಲ ಮರ್ಲಿರು ಪೂರ ಮರ್ಲಿರು ಐಟ್ 4 ಜನ ಅರೆ ಮರ್ಲಿರ್ತಾನೆ ತೆಲ್ಪಾರ ಅಭಿಜಕ್ಕೆ ಪೂರ ಮರ್ಲಿರ ಪೂರ ಮರಲಿರ ನನ್ನ ಸಾಬೀತು ದೊಂಜಿಲೆಜೆ ಕೆಲವರು ಎಡ್ಡೆ ನಕ್ಲಿರು ಅಂಚ ಬಾರಿ ವಿಭಿನ್ನ ರೀತಿದ ಒಂಜಿ ಸಿನಿಮಾ ಬಹುಶಃ ಜನಕ್ಕುಲ್ನ ನಾಡಿನ ಪತದು ಯಾಪಲ ಸಿನಿಮಾ ಪಿದಯ ಬಂದಾಗ ಯಾನು ಒಂಜಿ ಪಾತ್ರಕ್ಕೆ ಆ ಸಿನಿಮಾಡ್ದು ಬಂದಾಗಲ್ಲ ಕಾಮಿಡಿ ಕಮ್ಮಿ ಆಡತ್ತೆ ಅವು ಕಾಮಿಡಿ ಓಡಿತು ಒಂಜಿ ಉದ್ಗಾರ ಮಾತಿರಲ್ಲ ಬರ್ಪಿನಿ ಎತ್ತು ತೆಲಿಪಾಂಡಲ್ಲ ಸಿನಿಮಾಡು ಆತ ತೆಲಿಪಾರ ಬಾರಿ ಬಂಗ ಇರು ಜಗತ್ತದ ಓ ಸಿನಿಮಾನ್ಲೆ ತೋಡು ತೆಲಿಪಾರ ಆತ ಸುಲಭ ಇಜ್ಜಿ ದಯ ಬಂದಾಗ ಬಾಕಿದೆ ಕವಲು ಟೈಮ್ದೆ ತೊಂಡವು ಇದು ಒಂಜಿ ಸ್ಟೋರಿನ ಬುಳೆಪಾನಾಗ ಐತಪಿರೋ ನಮ್ಮ ಹೀರೋಯಿನ್ನ ಅಕ್ಲನ ಕತೆ ತಪಿರೋಡು ಪೋಯ್ಜಿನ ಕಾಮಿಡಿದ ಅಕ್ಲಿನ ಬುಳೆಪಾಂಡ ಅವು ಬೇತೆನೆ ಹಾಪುಂಡು ಅಂಚ ಈ ಸರ್ತಿ ದಾದ ಮಲ್ತೆ ಬಂದಾಗ ಐತ ಒಂಜಿ ಕೊರತೆನು ನಿವಾರಣೆ ಮಲ್ಪಡೊಂದು 2.5 ಗಂಟೆ ನಾನ್ ಸ್ಟಾಪ್ ತೆಲಿಪಾರ ಪಿದಾಡ್ದನು ಅರೆ ಮರ್ಲೇರು ನಾನ್ ಸ್ಟಾಪ್ ನಿಕ್ಲು ತೂದು ಪನ್ಲೆ 4 ಅದ್ಭುತವಾಯಿನ ಸಂಗೀತವನ್ನು ಸಾಂಗನ್ನು ಕೊರತೆ ಎನ್ನನೇ ಸಂಗೀತ ನಿರ್ದೇಶನಡು ಮಣಿಕಾಂತ್ ಕದ್ರಿ ಐಕ್ ಮ್ಯೂಸಿಕ್ ಮಲ್ದೇರು ಕಂಪೋಸ್ ಮಲ್ದಿನಿ ಆನೆ ಸಾಂಗ್ ಅವಳ ಅದ್ಭುತವಾದ ತುಳುಟ್ಟು ಸುರುತ ಸರ್ತಿ ರ್ಯಾಪ್ ಪಾಡ್ದಾರೆ ರ್ಯಾಪ್ ಸಾಂಗ್ ಒಂಜಿ ಮಲ್ದ ರ್ಯಾಪ್ ಯಾನೇ ಬಂತೀನಿ ಈ ಪ್ರಾಯಡ್ಲ ರ್ಯಾಪ್ ಬೋಡ ಅಂಚ ಒಂಜಿ ವಿಭಿನ್ನ ರೀತಿಡು ಸಿನಿಮಾ ಮಲ್ದೆ ಅಂಚ ಮಾತೆರ್ಲ ನಿಕ್ಲ ಆಶೀರ್ವಾದ ಪ್ರೋತ್ಸಾಹ ತುಳು ಸಿನಿಮಾ ಎನ್ನಂದತ್ತು ಪ್ರತಿ ತುಳು ಸಿನಿಮಾ ನನ್ನ ಬರ್ಪಿನ ಪೂರ ಸಿನಿಮಾ ವಿಜಯಣ್ಣನ ಕಲಾಜಗತ್ತು ವಿಜಯಣ್ಣನ ಪತ್ತನಾಜ ಬರ್ಪುಂಡು ಐದು ಬಕ್ಕ ನೇಮದ ಬೂಲ್ಯ ಬರ್ಪುಂಡು ಅಂಚ ಬೇರೆ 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 ಸಿನಿಮಾ ಉಂಡು ಒಂದೊಂಜಿ ಭಾರಿ ಸಂತೋಷ ಬಂದಾಗ ತುಳು ಭಾಷೆಡ್ಲ ಒಂಜಿ ಚರಿತ್ರೆ ನಿರ್ಮಾಣ ಆಡತ್ತ ಒಂಜಿ ಭಾರಿ ಸಂತೋಷ ಆಪುಂಡು ಐ ಕಾರಣ ನಮ್ಮ ತುಳುಕು ನಿಕ್ಲು ಮಾತ ಮಲ್ಪುನ ಈ ಸೇವೆ ಇನ್ನು ಏತೋ ನಮ್ಮ ಕಲಾವಿದರ ಐಟು ಲೇರಿ ಎನ್ನೊಟ್ಟಿಗೂ ಇನಿ ಸಂದೀಪ್ ಐದು ಬಕ್ಕ ಪ್ರಸನ್ನ ಬೈಲೂರು ಮುಕ್ಕಲು ಪೊರಲೇರು ಅರೆ ಮರಲೇರು ಅಕ್ಲ ಮರಲೇರೆ ಅಂಡ್ ಫುಲ್ ಯೂಸ್ ಮಲ್ಪಾರ ಆಯ್ಜ್ ಹಾಕ್ಲೇನು ನೆಕ್ಸ್ಟ್ ಸಿನಿಮಾ ಇತ್ತೆ ಪಿಸಿಂಟೆ ಎಂಕ್ಲ ನೆಕ್ಸ್ಟ್ ಅಕ್ಟೋಬರ್ ಸಿನಿಮಾ ಇತ್ತೇನೆ ಪ್ರಿಪೇರ್ ಆವೊಂದುಂಡು ಪಿಸಿಂಟೆ ಐಟ್ ಸಾಧಾರಣ ಯಾನು ಪೂರಾ ಹೊಸ ಕಲಾವಿದರನ್ನು ಯಾನು ಇಂಟ್ರೊಡ್ಯೂಸ್ ಮಾಡ್ತಂದಿಲ್ಲ ಹೊಸತ್ತೆ ಕಲಾವಿದರನ್ನು ನಮ್ಮ ಮಕ್ಳು ಇಜ್ಜೇರಿಂದ ಜುಲ್ಲೇರು ಆಂಡ ಮುಖ್ಯ ಭೂಮಿಕೆಡು ಹೊಸ ಕಲಾವಿದರನ್ನು ಏನು ಏರೇನು ಮಾತ ಗೊತ್ತು ಮಲ್ತು ತೂತೆ ಇಂಚ ತೂನಾಗ ಐಟ್ ಹಾಕ್ಲೇನು ಸೆಲೆಕ್ಟ್ ಮಲ್ದೆ ಪಿಸಿಂಟೆ ಬಂಡ ಐಟ ಕುಸಲಿಜೆ ಪಿಸಿಂಟೆ ಮೋನೆ ಬಾಪಾದೆ ಪುನ್ ಪಿಸಿಂಟೆ ಕ್ಯಾರೆಕ್ಟರ್ ಅವು ಆ ಪಿಸಿಂಟೆನೇ ಕಾಮಿಡಿ ಐತೆ ಪಿರ ಉಪ್ಪಿನ ಎಂಚೊಪ್ಪ ಪೂರ 5 ಪಿಸಿಂಟೆಲ್ ಉಪ್ಪ ಅಂಚ ಕಾಮಿಡಿಯ ಜೀವಾಳ ದ ಸಿನಿಮಾ ತುಯಾರ ಬರ್ಪುಂಡು ಯಾವನಾಗ ಮನೋರಂಜನಾ ದೃಷ್ಟಿಡು ಬರ್ಪುಡಿ ಮಾತೆರ್ಲ ಅವಳು ನಮ್ಮ ಇಂಚ ತೂಡು ಅಂಚ ತೂಪಿನ ಫಿಲ್ಮ್ನ ತೂಪೇರು ಬಟ್ ನಮ್ಮ ತುಳುನಾಡು ದಾದಾತನ ಬಂದಾಗ ಒಂದು ಇಂಜೆಕ್ಷನ್ ಕೊಡ್ತಿಲ್ಲ ಆತನು ಕಾಮಿಡಿದ ಅಂಚ ಪ್ರತಿವರಿ ತುಳುವೇರ್ಲ ತೋಡ್ಯಾನು ನಮ್ಮ ಟಿವಿದ ಮುಖಾಂತರ ದಾದ ಬನ್ಪುನ ಬಂದಾಗ ಪ್ರತಿ ಎತ್ತೋ ಲಕ್ಷ ತುಳುವೇರುಲೇರು ಮಾತೆರ್ಲ ಹೊರ ತೂಂಡ ಸಿನಿಮಾ ಒಂಜಿ 2 ವಾರಡೆ ಸಿನಿಮಾ ಗೆಂದುಂಡು ಅಂಚ ಮಾತೆರ್ಲ ಒಂಜಿ ಒವ್ವೇ ಸಿನಿಮಾ ಬರಡು ಎಡ್ಡೆಜ್ಜಿಂದು ಕುಡರಣ್ಣ ಪಾತ್ರ ಕೇಂದ್ರ ಪೋಚಿ ದಯಬಣ್ಣಗ ನಮ್ಮ ಮಲ್ಲ ಬಜೆಟ್ ಪಾಡ್ದು ಸಿನಿಮಾ ಮಲ್ಪರೆ ಆಪುಚ್ಚಿ ನಮ್ಮ ಈ ಕಮ್ಮಿದ ಮಾರ್ಕೆಟ್ ಇತ್ತಿನಿಡ್ದ ಅವರ ಎಲ್ಲೇ ಬಜೆಟ್ ಇಟ್ಟು ಪೊರ್ಲು ಮಲ್ಪ ಐನು ಮಾತೆರ್ಲ ಹೊರ ತೂಪಿಲೆ ಕಾವಡು ಪ್ರೋತ್ಸಾಹ ಕೊರಡು ಏರ್ ಕೆಂಡಲ ಪನ್ಪಿನ ಸಿನಿಮಾ ತುಯಾರ ಇಜ್ಜಿ ಬರ್ಪಿಯವರಡು ಪೋಡು ಏರ್ ಕೆಂಡಲ ಪನ್ಪುನವೇನೆ ಬರ್ಪಿಯವರಡು ಕೆಂಡ ಇಜ್ಜಿ ಪುರ್ಸೋದು ಆಯ್ತು 5 ವಾರ ಬೊಕ್ಕ ಕೆಂಡಲ ಅವೇ ಡೈಲಾಗ್ ಒಂಜಿ ಮಿಸ್ ಆಂಡು ಲಾಸ್ಟಿಗೆ ಒಂಜಿ ವಿಕೆಟ್ ಪೋದಾಂಡು ಅವಳು ಆತ ಬರ್ತಾನಾಗ ಬಜೆಟ್ ಖಾಲಿ ಆಪು ಅಂಚ ಆಯರ ಬಲ್ಲಿ ಪ್ರತಿ ವರಿಲ ತೋಡು ನಮ್ಮ ತುಳುನಾಡದ ಈ ಮಲ್ಲ ಕಲಾವಿದರ್ನ ಒಂಜಿ ಮಲ್ಲ ಒಂಜಿ ಗೋಡೌನ್ ಉಂಡು ಅಂಚ ಮಾತ ಪ್ರತಿಭೆಲ ಅನಾವರಣ ಆವಡು ತುಳುನಾಡದ ಆ ಭಾಷೆ ಒರಿಯಾಡು ನಮ್ಮ ಅಪ್ಪೆ ಭಾಷೆ ಒರಿಯಾಡು ಐಕ್ ನಮ್ಮ ಮಾತೆರ್ಲ ವಿಜಯಣ್ಣನ ಶಿವಣ್ಣನ ಈ ಪ್ರಯತ್ನ ಒಂಜಿ ಸಾರ್ಥಕವಾಯಿನ ಪ್ರಯತ್ನ ಅವಾಗಲೇ ಗೊತ್ತು ಒಂದು ಸಾರ್ಥಕ ಆತನು ಮಲ್ತಿನೇಕು ಸಾರ್ಥಕ ಆತನು ಅಂಚ 5ನೇ ವರ್ಷ ಪಂಚಮಂ ಕಾರ್ಯಸಿದ್ಧಿ ನನ್ನಲ್ಲ ದುಂಬವಾಡು ಹೊಸ ಕಲಾವಿದರು ತಂತ್ರಜ್ಞರು ಹೊಸ ನಿರ್ದೇಶಕರು ಬರಹಗಾರರು ಇನಿಯೇ ಇತ್ತೇನೆ ಪಾಕ ಜನ ಬೈದೇರು ನನ್ನಲಾತು ಬರಡು ತುಳು ಸಮೃದ್ಧಿ ಆವಡು ನವಿನನ್ನ ತುಳು ಭಾಷೆ ಅವು ಯಾನು ಯಾಪಲ್ಲ ಪನ್ಪೆ ಐನು ಅರ್ಥ ಮಲ್ತೊಂಡ್ರೆ ಡಿಕ್ಷ್ನರಿ ಬೋರ್ಡು ಕೆಲವು ಸರ್ತಿ ಅಂಚಿನ ಅದ್ಭುತವಾಯಿನ ಒಂಜಿ ಈತೆಲೆ ಪ್ರಾಯಡು ಆತ ಕಲ್ದಿನ ನವಿನನ್ನೇ ನಾವು ಫಸ್ಟ್ಗೆ ಕೇನ್ನಗನೇ ಭಾರಿ ಖುಷಿ ಆಪುಂಡು ಯಾನೈಟ್ ಕೆಲವು ಪೆಜ್ಜೋನ್ವೆ ನವಿನನ್ನ ಮಾತೇರಿಗ್ಲ ದೇವರೆಡ್ಡೆ ಮಲ್ಪಾಡು ಒಂಜಿ ಪ್ರಶ್ನೆ ರಡ್ಡು ಕೇನಲಿ ಎನೆಪಲ ಕೇನ್ ಕಲಾವಿದರೆಡ್ಡೆ ಕೇನ್ವೆ ಮೂಜಿ ಸ್ಕಿಟ್ ತಯಾರಾದ ಬಲೆ ಹೆಚ್ಚಿನ ಕುಲ ನೀನು ಪುರ್ತು ಟೈಮ್ ಇಜ್ಜಿ ನಂಗೆ
ಕಾಮಿಡಿ ನಾಡೋಡತ್ತೆ ಒಲ್ತು ನಾಡೋನು ತಪ್ಪತ್ತು ಮಾತಾಡಕ್ಕೆ ಲಾಭ ಯಾನ್ ಇರಡಕ್ಕೆ ಬಹುಶಃ ಹೆಂಗ್ ಗೊತ್ತಿತ್ತಿಲ್ಲ ಕೂಡ 51 ನಾಟಕ 52 ನಾಟಕ ಬರೀತಾರೆ ಅವಲ ದರಾಪತೆಟ್ಟು ಕಾಮಿಡಿ ಒಪ್ಪುಣು ಕುಸಲೆ ಒಪ್ಪುಣು ಮುಂದೆ ಎಂಚ ಸಾಧ್ಯ ಅವೇ ಪನ್ಪಿನಿ ಕಲೆ ಪನ್ಪು ನಾವು ದೇವರು ಕೊಡ್ತೀನಿ ಒಂಜಿ ವರವು ಒಂಜಿ ಆಶೀರ್ವಾದ ಅವು ಯಾನೇ ಮಲ್ದಿನಿಂದ ಪಂಡ್ರೆ ನಾನು ಒಂಜಿ ಶಕ್ತಿ ಮಲ್ಪವನು ಅವು ತುಳುನಾಡದಕ್ಲ ಈ ಪ್ರೀತಿ ನನ್ನ ಕೈಟ್ ಬತ್ತು ಬರೆಪವನು ಎನ್ನ ಕೈಟ್ ಪೆನ್ ಕೊಡ್ತೀನಿ ನಿಖಲು ಬರೆಪವನು ನಿಖಲ ಮಾತೇನಲ್ಲ ಎಡ್ಡೆ ಹೃದಯದ ಆ ಪ್ರೀತಿ ಕಾಪಿಗಾಡ್ನ ಹೊಸ ನಾಟಕ ನೆಕ್ಸ್ಟ್ ಅಪ್ಪಗನೇ ಅವು ಎಡ್ಡೆ ಆವಡೊಂದು ಕೆಲವರು ಮನಸ್ಸಲ್ಲಿ ಆಶೀರ್ವಾದ ಎಡ್ಡೆಪ್ಪು ಎಡ್ಡೆ ಆವಡು ಒಂದು ಆ ಆಶೀರ್ವಾದದ ಬಲ ಇತ್ತೆ ಅಮ್ಮ ಮಾಲೆ ಪಾಡ್ದು ಬಂಡೇರು ಎಡ್ಡೆ ಆವಡೊಂದು ತರೆ ಮುಟ್ಟಿಯರು ಒಂದು ಶಕ್ತಿ ಕೊರ್ಪುಂಡು ನಂಗೆ ಒಂಜಿ ಹೊಸ ಶಕ್ತಿ ಕೊರ್ಪುಂಡು ಒಂತೆ ಆಯುಷ್ಯ ಕೊರ್ಪುಂಡು ದೇವೇರು ಆಯುಷ್ಯ ಕೊರ್ನ ತುಳುನಾಡು ಯಾನು ಕಲಾವಿದ ಅದು ಪುಟ್ಟಿ ಬೊಕ್ಕ ಎನ್ನ ಕೈಕಾರು ಬೂರ್ನಲ್ಲ ಯಾನು ಬತ್ತು ಪಾರ್ಟ್ ಮಲ್ತು ಪೋಪೇನು ಒಂದು ನಮ್ಮ ತುಳುವರ್ನ ಶಕ್ತಿ ತುಳು ಅಪ್ಪನ ಒಂಜಿ ಆಶೀರ್ವಾದದ ಬಲ ಒಂದು ದೇವಿದಾಸ್ ಕಾಪಿಕಟ್ ಪನ್ಲಕ್ಕೇನೆ ನಮ್ಮ ತುಳುನಾಡ್ದಕ್ಕಲು ಒಂಜಿ ತುಳು ಪಿಕ್ಚರ್ ಬತ್ತಿನ ನಮ್ಮ ಅಕ್ಲ ಪ್ರೋತ್ಸಾಹ ಕೊಡೋದು ಭಾರಿ ಇಂಪಾರ್ಟೆಂಟ್ ಇತ್ತು ಯಾನ್ ತೂಂದಿಲ್ಲ ಒಳ್ಳೊಂದು ಸಲ್ಮಾನ್ ಖಾನ್ನ ಪಿಕ್ಚರ್ ಬತ್ತನ ಅಮೀರ್ ಖಾನ್ನ ಪಿಕ್ಚರ್ ಬತ್ತನ ನಿಕ್ಲ ಎಡ್ಡೆ ಪಂದಿನ ಅವು 100 ಕೋಟಿ ಪೋಪುಂಡು ಇದು ಮುರೇಂಡ್ಲ ఆయన ಟ್ಯೂಬ್ಲೈಟ್ಲ ಹಾಲದು ಬಂದು 120 ಕೋಟಿ ಮಲ್ದನು ಜನಗಳು ತೂವರೆ ಹೋಗ್ಪೇರು ಅಂಚೆನೆ ಯಾನೊಂದು ರಿಕ್ವೆಸ್ಟ್ ಮಾಡ್ಪೇರು ತುಳುನಾಟಕ್ಕೆ ಇತ್ತೆ ನಮ್ಮ ಬಲೆ ತೆಲ್ಪಲ್ಲ ನಿಕ್ಲೆ ಗೊತ್ತುಂಡು ಇತ್ತೆ ಯೂಟ್ಯೂಬ್ಡು 2 ಕೋಟಿ 70 ಲಕ್ಷ ಕ್ರಾಸ್ ಆಗ್ತದೆ 3 ಕೋಟಿ ಮುಟ್ಟಾರೆ ಬೈದು ನಕ್ಕು ಅಂಚೆನೆ ಜನಗಳು ಒಂಜಿ ನಿಖಲ್ ತೂಪಿನ ಹತ್ರ ನಂಗೆ ಒಂಜಿ ಕಾನ್ಫಿಡೆನ್ಸ್ ಬರ್ಪುಂಡು ನನ್ನ ಮನ್ಪುಂಡು ಅಂಚೆನೆ ಯಾನು ಪೂರ ತುಳುನಾಡ ಮನ್ಪಿನಿ ಒಂದು ಮೆಸೇಜ್ ಕೊರ್ಪೆ ನಿಖಲ್ ಪಿಕ್ಚರ್ ದೇವದಾಸ್ ಕಾಡ್ಪಣ್ಣ ಪಿಕ್ಚರ್ ಎಡ್ಡಪ್ಪಂಡು ನಿಖಲ್ ಪೋದು ಒಂಜಿ ರೌಂಡ್ ನನ್ನ ತೂದು ಬರೋಡು ಅಕ್ಲೇಗ ಒಂಚೂರು ಪಿಕ್ಚರ್ ಹೆಚ್ಚೂರು ಕಾಸು ಮಂತಿನ ಅಕ್ಕಲು ಕುಡಂಜಿ ಪಿಕ್ಚರ್ ಮನ್ಪರ ಪಿದಾಡ್ಬೇರು ಕುಡಂಜಿ ಸಿನಿಮಾ ಮಲ್ಪರ ಧೈರ್ಯ ಬರ್ಪುಂಡು ನಿರ್ಮಾಪಕೆಲ್ಲ ಗೆಂದುಂಡ ವಿಜಯಣ್ಣ ಒಂಜಿ ಸಿನಿಮಾ ಮಲ್ತಿನೈ ದೇವರ ದಯಟು ನಿಖಲ್ ಮಾತೆರ್ಲ ಪ್ರೋತ್ಸಾಹ ಮಲ್ತ ಗೆಂದುಂಡ ನೆಕ್ಸ್ಟ್ ಸಿನಿಮಾ ಖಂಡಿತ ಮಾತ್ರ ಆಗ್ಲಿಕ್ಕೆ ಪೋಡಿಗೆ ಕರೆಕ್ಟ್ ಇತ್ತುಲೆ ನಮ್ಮ ತೆಲುಗು ಪಿಕ್ಚರ್ ಬಂಡ್ಲೆ ತಮಿಳ್ ಪಿಕ್ಚರ್ ಬಂಡ್ಲೆ ಅಕಲ್ನ ಪಿಕ್ಚರ್ ಓಡಾಡೆ ಪೋತುನು ಅಕಲ್ ಪ್ರೋತ್ಸಾಹ ಕೊರ್ಪೇರು ಅಂಚೆನೆ ಮೊಕ್ಕಲ್ ಬುರ ಐತೆ ಪೂರ ಪಿಕ್ಚರ್ ತುಳು ಪಿಕ್ಚರ್ ಮನ್ಪುನಕಲು ಅಕಲ್ ಏಪಲ್ಲಿ ಏನು ಜರು ಒಂದೊಂದು ತುಳು ಪಿಕ್ಚರ್ ಮಂತಿನ ನಂಗೆ ಕಾಸು ತಗೊಂಡು ಅಕಲು ಆತೆ ಮನ್ಪಿ ನಂಗೆ ಕಾಸು ಬೇರೆ ಬತ್ತನ ಯಾವ ಪನ್ನಾಗ ತುಳುನಾಡುಗ ಹತ್ರ ಅಕಲ್ ಇದು ಮಂಗದ ರಿಸ್ಕ್ ತೊಂದಲೇರು ಅವನು ಭಾರಿ ಮುಖ್ಯ ಮಾಡಿ ಮನತ್ ಬಿಡಬೇಡಲಿ ಇತ್ತು ತುಳುನಾಡು ಪಿಕ್ಚರ್ ಏತ್ ಒಂಜಿ ಕೋಟಿ ಪೋ ಒಂಜಿ 25 ಮುಟ್ಟ ಮ್ಯಾಕ್ಸಿಮಮ್ ಪೋ ಎಡ್ಡೆ ಪಿಕ್ಚರ್ ಪೋಂಡಲ್ಲ ಇದು ಮೋಸ್ಟ್ ಆಫ್ ದ ಪಿಕ್ಚರ್ಸ್ ಐ ವಾಚ್ಪಡಿ ಉಂಟು ನೆನ ಲೆಕ್ಕೋಡು ಅಂಚಾದ ಹಾಕಲು ಬೊಕ್ಕಲ್ಲ ಪಿಕ್ಚರ್ ಮಂತೂಲೇರು ಐಕೆ ನಮ್ಮ ಪ್ರೋತ್ಸಾಹ ಕೊರೋಡು ನಮ್ಮ ಹೊರಾಂಡ ಪಿಕ್ಚರ್ ನಿಖಲ್ ಜೋಕ್ಲಿ ಬೋದು ನಿಖಲ್ ಪಿಕ್ಚರ್ ತೂಲೆ ತುಳುನಾಡಿಗೆ ನಮ್ಮ ಪ್ರೋತ್ಸಾಹ ಕೊರೋಡು ಅವು ಭಾರಿ ಮುಖ್ಯ ಅಂಚಾದ ಯಾನ್ ಕೂಡ ರಿಕ್ವೆಸ್ಟ್ ಅನ್ಪೆ ಓಲೊಂಜಿ ತುಳು ಬತ್ತಿನ ಪಿಕ್ಚರ್ ಬತ್ತಿನ ಅವು ಎಡ್ಡೆ ಒಪ್ಪಡಿ ಎಡ್ಡಪ್ಪಂದಿಕಲು ಒಂಜಿ ಪೋದು ಜೋಕ್ಲೇನು ಪತ್ತೊಂದು ತುಳು ಪಿಕ್ಚರ್ ತೂರ ಖಂಡಿತ ಬೋಲೆ ಮೊಕ್ಲೆ ನಮ್ಮ ಪೂರ ಊರು ನಮ್ಮ ತುಳು ಭಾಷೆಗೆ ಒಂಜಿ ಪ್ರೋತ್ಸಾಹ ತಿಕ್ಕಲಕ ಒಂಜಿ ಹಾಪುಂಡವು ಅಂಚಾದ ಈತ ಪಾತ್ರ ಮುಗಿಬೇಕು. ಥ್ಯಾಂಕ್ ಯು. ಸೋಲ್ಮೇಲು ಇತ್ತೆ ಲಯನ್ ದೇವದಾಸ್ ಕಾಪಿಕಟ್ರೆ ಎಕಡೆ ಬಲ್ಲಕನೆ ತೆಲಿಕೆದ ಬೊಲ್ಲಿ ಪನ್ಪಿಚಿತ್ರ ವಿಶೇಷವಾದ ಬಿರ್ದಾಲಿ ಉಂಡು ಆರೆ ವಿಶೇಷವಾದ ತೀರ್ಪುಗಾರನ ಪೇಟೋಡ್ಬೋದು ಮುಡ್ತಾವಡು ಅಂಚನೆ ಅರ್ನ ಒಟ್ಟುಗು ಅರ್ನ ಸಂಬಂಧಿ ಅದು ಪುಚ್ಚಿತಿನ ಆತ್ಮೀಯರಾದ ಪುಚ್ಚಿತಿನ ಸುರೇಂದ್ರ ಬಂಗ್ಯಾರುಳ್ಳರು ಅರ್ಲ ಭಿನ್ನದಿಗದ ಪೇಟೋಡ್ಬೋದು ಕೊಲ್ಲೋಡು ಪಂದಿಕೆ ಅನ್ನೋದಲ್ಲ ಇತ್ತೆ ನಿಕಲೇನ್ ಬೋಡಾಯ್ನಾತ್ ತೆಲಿಪಾರೆ ಮಿಜಾರು ಮುಂಡೊಟ್ಟು ಭಾಸ್ಕರ್ ಸೇಮಿತ ಅಂಗನಗು ಜಪ್ಪರೆ ಉಲ್ಲೆರೆ ತೆಲಿಕೆದ ಕಲಾವಿದರು ಬಂಟ್ವಾಳ ವಿಚಾರದಾದಂದು ಬಂಡ ಒಂಜಿ ಮದ್ಮಾಯಗೆ ಬಾಯಿ ಬಾರ್ಪುಜಿ ಅಂಚಿತಿನ ಬಾಯಿ ಬರಂದಿನ ಮದ್ಮೆದ ಕಾಕಜಿನ ಪಟ್ಟರೆ ಪೋನಗ ಅಲ್ಪ ಎಂಚಿನ ಮಾತ ಕುಸಲ್ ಬರ್ಪುಂಡು ಪನ್ಪಿನೇನು ನಿಕಲ ದುಂಬದಿ ಕಡೆ ದೇವರೆಲ್ಲರೂ ಎದು ಕೊನಗ ತೆಲಿಕೆದ ಕಲಾವಿದರು ಬಂಟ್ವಾಳ ಪಪ್ಪ ಓ ಪಪ್ಪ ಒಪ್ಪ ಓ ದೇವ ಈ ಜನ ನನ್ನಲ್ಲ ಬೈ ಜಾನ್ ಯಾ ನಾಲ್ ದಿಕ್ಕಿಡ್ಬೋದು ಮದ್ಮೆಗೆ ಸುಧಾರ್ತ ಬತ್ತೆ ಈ ಜನಕ್ಕೆ ಒಂಜಿ ಮದ್ಮೆ ಕಡಪಡ್ತೀನಿ ಐಲ್ಲ ಸಾರಿ ಕಟ್ಟು ಸುಧಾರ ಬೇರೆ ಆತ್ ಪುಜಿ ಈ ಜನದ ಅವಸ್ಥೆನೇ ಆತ್ ಸೀದಾ ಪೋಪುನು ಮ ಪುಲ್ಯ ಕಾಂಡೆಲ್ಲಕ್ಕೊಂದು ಪೋಪುನು ಧರ್ಮೋಗು ತಿಕ್ಕಣು ಪಣದು ಮೂಂಕು ಮುಟ್ಟ ತಿಂದು ಬರ್ಪುನು ಬೊಕ ಅಧಿಕ ವಾಸಂಗ ಪಾತೆರ್ದು ಕುಳ್ಳುನು ಬೊಕ ಕಡೆ ಕೊಂಚ ಪೇಟಿಯಿಂದ ಬರ್ಪುನು ಆಕೆ ಈ ಜಂತ ಬೊಕ ಈ ಜಂತ ಜಾನೆ ಬರ ಒಂಜಿ ಬೊಳ್ಳೊಡು ಗೆಲ್ಲು ದಿಕ್ಕಲೇಕ ಗೆಲ್ಲು ಬಣ್ಣಗ ಬರೊಂದು ನಾಳಿ ಇಂದು ತೂನಾಗೇನಿನ ಗೆಲ್ಲತ್ತನು ಗೆಲ್ಲು ಬೊಲಿಲೇಕ ಆತನು ಬರ ಪಪ್ಪ ಪಪ್ಪ ನಂಗೆ ನೀನು ಬೇಕಪ್ಪ ಯಾನೆ ನಿನ್ನಪ್ಪ ಅವು ಗೊತ್ತು ನಿಂಗೆ ಅತಿ ನು ದಾದಿ ಇರ್ನ ಏಸ ದಾದಿ ಏತ ನಿನ್ನ ಅಮ್ಮನ ಕರೆಕ್ಟ್ ಇರ್ನ ಎನ್ನ ಅಮ್ಮನ ಏಸ ಯಾನು ಇರ್ನ ಮಗನ ವೇಸ ಐಕ್ಯತೆ ಉಂಟ ಬೈದಿನಿ ಅತಿ ಯಾನು ನಾಲ್ ದಿಕ್ಕಿಗೆ ಪೋದು ಮಲ್ತು ಬತ್ತೆ ಇರಾಗ ಒಂಜಿ ದಿಕ್ಕಡ್ ಪೋದು ಮಲ್ತು ಬರ್ರ ಅತಿಜೆ ಅವೇ ಒಣಸ್ಲ ಒಂಜಿ ಮತ್ಮೇದ ಸುಧಾರಿಕೆಲ್ಲ
ಕರೆಕ್ಟ್ ಅಂಚತ್ತಿ ಇರ ಕೊಂಚ ಪೋದು ಬರ್ತದರತ ಇಂದು ದಾದ ಆತಿಂದ ಅದೇರ್ನ ಆತಿಂದ ಅದ ಅವು ಬಂಜಿ ಸರಿದ್ದಿ ಮೇ ಆ? ಬಂಜಿ ಸರಿದ್ದಿ ಅವು ಎಸೆಯಪ್ಪುಂಡು ಅಂಚತ್ತು ಉಳಾಯಿ ಸರಿದ್ದಿ ಮೇ ಉಳ್ಳಾಯ್ಡಿ ಅವು ಇದೇ ದಾದ ಗೊತ್ತಾಪ್ ಉಳ್ಳಾಯಿ ದಾದ ಅನ್ನೋದು ಗೊತ್ತಾಪ್ ಇತ್ತನೆ నువ్వు ఈ ఇంచ పోయినంచ కరెక్ట్ గుడ్ క్వశ్చన్ ఇతే ఉంచి నాలుగు మత్మేకు సుధారపును ఎంచ సీదా హాల్ గా పోకును వనస మల్పును కై కొర్పును సీదా బర్పును మడగై మట కై ఎత్తి కై దెక్కదే పోపును అంచన కవర్ గుర్తు జన ఓ అదేవా కవర్ కొర్పున యాంద అడే పోపే సీదా బారపోదు ఉంపుజేన అంచ ఇత ఓ ఇర్నా ఇతే ముంకుముట దింజాద్ల ఆత్నా ఆతను మే బంజి సరిద్ది అవే పనులేనే కడుక ఇతే మత్మే పోతే అల్త కతే దాద అతను ಯಾನು ಮದ್ವೆ పోయిన ವಿಷಯ ಗೊತ್ತುನ ನಿಕ್ಕೆ దాద ಗೊತ್ತು ಈ ನಾಳು ಮದ್ವೆ ಸರಿತ ಯಾನು పోయిన ಒಂಜಿ ಮದಿಮೆದ ಕತೆ ಒಂದು ಮೊಟ್ಟೆ ಕತೆ ಲೆಕ್ಕ ಅಂಚತ್ ಮಾತ ಮದಿಮೆಡ್ಲ ಪುಂಜೋಕ್ಲು ಬಲಿಪುಣ ಗ್ರಾಮ ಆ ನೇಟ ಪೊಣ್ಣ ಅಪ್ಪೆ ಬಲ್ತಿ ನೋಡಿ ದಾಯ್ತ ಕೈಕರಾಪನೆ ಅವಳು ಮದಿಮೆ ತೋಜಂಬೆ ಓ ದೇವ ಮದಿಮೆ ತೋಜನ ಹೆಚ್ಚಿನ ಅಂಶ ಕರ್ಕನ ಕಪ್ಪ ದಿಪ್ಪೈ ಮದಿಮೆ ಓಲ್ಲ ಬೈಜೆ ಬೈಜಿ ಆಹಾ. ಯಾನೆ ಪೋತ್ವೆ ಇಡೀ ಹಾಲು ಅಡಾವುಡಿ ಗಡಿಬಿಡಿ ಓ ದೇವ ಅಂಚವ್ರು ಹಣಗ ಆಲೋಚನೆ ಬಂತೆ ದಾದ ಮಂತ ಒಂದು ಸೀದಾ ಮುಂದೆ ಬಂದಾಗ ಹಿಂಗ್ ಒಂದೇ ಮಾತಾಡ ಬತ್ತೀರು ಹಾ ಪೂರ ಬತ್ತಿರ್ ಮದ್ಮೆ ಬತ್ತಿ ಬಕ ಬಟ್ಲು ಬತ್ತನ ಮೇ ಆ ಬಟ್ರು ಮದಿಮೆ ಒಳ್ಳೆ ಪಪ್ಪ ಪಂಪೆಂತು ಮನಿ ಅಡೆಯರು ಅಗ್ಗಿಷ್ಟಿಕೆ ಮಾಡಿಯರು ಒಂಜಿ ಸೆಲ್ಫಿ ಸ್ಟಿಕ್ ಲೆಕ್ಕ ಬಕೇಂಜಿನಿ ಅಗ್ನಿ ಸಾಕ್ಷಿ ಅಗ್ನಿ ಸಾಕ್ಷಿ ಅವ್ರ ರಾತ್ರಿ ಎನ್ಮ ಗಂಟೆಗೆ ಇದು 1 ಗಂಟೆ ಕರಿತೀನಿ ಒರ್ಮಾಟೆ ಕರೀದನು ಹಾ. ಬಕ್ಕದಾದ ಅದು ಬರ್ತವನೆ ಪೊಣ್ಣನ ಒಂಜೇ ಪುಲ್ಪು ಪಾಪ ಆ ಪೊಣ್ಣ ಕೊಂಚ ಮದ್ಮೆ ಪುಣ್ಯ ತುಂಬೆ ಒಂಜಿ ಆ ಕಂಡ ನಮಿತಿ ಏತ್ತು ಒಂಜಿ ಮೋಕೆ ತುಲಿ ಎಂಜ ಮೋಕೆ ಓಕೆ ಕರ್ಮ ಬಕೇಂಜಿ ಅಲ್ಲ ಮೊಬೈಲ್ ಇಜ್ಜಿಗೆ ಓ ಮೊಬೈಲ್ ಇಜ್ಜಿ ಹಾ. ಆತು ಒಂಜಿ ಗಡಿಬಿಡದ ಪರಿಸ್ಥಿತಿ ಅಲ್ಲಿಗೆ ಮೊಬೈಲ್ ದಾಗಿ ಐನಿಕೆ ನೋಡು ಅವೇ ಕೇಂಡತ ಪಲ್ಲಿ ಪಂಪೆ ಪಲ್ಲಿ ಪಂಪೆ ಅನ್ನು ಓ ದೇವ ಈ ಜನಕ್ಕೆ ಡೈಲಾಗ್ ಮರತು ಹೋತು ನಾನು ಹಾ. ಅಲ್ಪ ಪೂರ್ಣ ಪೆಟ್ಟು ತುನಗ ಮರಪಂದೆ ಕುಳ್ಳು ಅಂಜತ್ತು ಆಳು ಒಂದು ಮೊಬೈಲ್ ಸ್ಟೇಟ್ ಬಸ್ ನನ್ನ ಪಾಡಿಯರಿಗೆ ಸ್ಟೇಟ್ ಬಸ್ ಆತು KSRTC ಅವು ಸ್ಟೇಟ್ ಬಸ್ ಮೊಬೈಲ್ ವಾಡ್ನು ಸ್ಟೇಟಸ್ ಐನು ಕನ್ನಡ ಇಂಚ ಅನ್ಬಿಡ ಕನ್ನಡ ಅವಳ ಸ್ಟೇಟಸ್ ಅದೇ ಅವು ದಾದ ನಾಳೆಗೆ ಕಂಡನಿ ಅವೇ ದಾದ ದಾದ ಪಾಡ್ನಿ ದಾದ ಕಂಡನಿ ಇದ್ದೇನು ಬೇಜಾರುಡು ಬರೆಯರಿಗೆ ಕರೆಕ್ಟ್ ಅವು ಸ್ಟೇಟಸ್ ದಾದ ಪಾಡ್ತಿ ಪಡು ಗೊತ್ತುಂಡಿ ಇಂಜ ಮಗ ಫೀಲಿಂಗ್ ಸ್ಯಾಡ್ ಮಿಸ್ಸಿಂಗ್ ಕಂಡನಿ ಅವು ಹೆಂಗ ಸರಿ ಅರ್ಥ ಆಗುದು ಕರೆಕ್ಟ್ ಬೊಕ್ಕದಾದ ಕಣ್ಮ ಮದಿಮೆ ಒಳ್ಳೆ ಪಾಪ ಮದಿಮೆ ಅನ್ಸ ಕಡಿಮೆ ಅಂದ್ ಯಾನೆ ಪೋತ್ವೆ ನಾನು ದಯಮೆ ಅತ್ ಯಾನೆ ಆತ್ವೆ ಎಂಚ ಅತ್ ಯಾನ್ ತೂತ್ವೆ ಅನ್ನ ಅದೇ ಇನ್ನಂಚಿನ ಬೇಲೆ ಜನ ಪಡ್ಪೋಸಿಗೆ ಏರಿಯಾ ಪೊಣ್ಣು ಕೊರ್ಪೇರು ಪೊಣ್ಣು ಹೆಂಗ ಕೊಡ್ತುವೇರಿ ಅಕ್ಲು ಪೊಣ್ಣು ಕೊರ್ನಾಗ ಬನ್ನಾಗ ಕೊರ್ರೆ ಬನ್ನಾಗ ಅಮ್ಮನ್ ತೂದಿಯ ಕೊರ್ತಿಜೇರು ಕೂಡಲ ಇಂಕೆ ದೀನ ಇತ್ತೆ ಮದಿಮೆ ಒಳ್ಳೆ ಪಪ್ಪ ಉಂಟು ಆತು ಬರ್ತಾನ ಒಂಜಿ ರಡ್ಡು ರಡ್ಡರೆ ಅಂಡ ರಡ್ಡ ರಡ್ಡ ಮದಿಮೆ ಬತ್ತೇನ ಪುಂಬೆ ಬಣ್ಣನ ಒಂಜಿ ಪಾಪ ಬೇಜಾರ್ದ ಸಂಗತಿ ಮುರಿಯು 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 ಬಲ್ತೊಂದು ಬಣ್ಣ ಅದಕ್ಕೆ ಕೇಂಡಿಜಾರ ದಾದಾನ್ ಕೇಂಡಿಜಾರ ಮೆಲ್ಲ ಬೋದು ಕೇಂಡೆ ಹಾ. ಬಾಲೆ ಬುಲ್ಪೊಡ್ಚಿ ಬರುವೆ ಬಂಡೆ ಐ ಕಾಲ್ ದಾದ ಮಂಡಲ್ ಅಲ್ಲ ಅಂಚನೆ ಮಾಡ್ಬಿಡೆ ಬರುವೆ ಎಂದು ಪಕ್ಕ ಪುಲ್ತಿಂದಾಗೆ ಪಾಪ ಅಲೆಗೆ ಬಡ ಪುಂಡುಗೆ ಕರೆಕ್ಟ್ ಎಟ್ಟೆ ಪೊಣ್ಣು ಮಾತ್ರ ಪಟ ಟೈಮ್ ಕೊಂಚ ಪಟ ಪೊಡಿ ಒನಸಾದ ಕಾಪುಗ ಕರೆಕ್ಟ್ ಇಟ್ಟು ಒಂಜಿ ಸಿಸ್ಟಮ್ಯಾಟಿಕ್ ಪೊಣ್ಣಾಲು ಎಂತೆಂಚ ಅಂತಲ್ಲ ಚೇಂಜಳ ಮಗ ಮದಿಮೆ ಒಳ್ಳೆ ಪಾಪ ಅಂಡಲ ಮದಿಮೆ ನಿಕ್ಕದಾನೆ ಈ ಸಂಬಳದಿಂದ ಬೆನ್ಪುಡ ಬೈ ಅದು ಮದಿಮೆ ಬರೋಡತ್ತೋಡಿ ಮದಿಮೆ ಬರ್ಪೆ ಅದು ಬರ್ತಾನಾಗ ಸಮಾಧಾನ ಪುರ ಮಂತಾನ ಅವತ್ತಪ್ಪನೇ ದುಂಬು ಒನ್ಸ್ ಅಪಾನ್ ಎ ಟೈಮ್ ಒನಸಾಪ ಟೈಮ್ ಕರಿತೀನಿ ಏ ದುಂಬು ಬಂಡ ಯಾರು ಮನೆ ಪಿರಾಕಡ ದುಂಬು ಅವೇ ಇಂಗ್ಲಿಷ್ ಒನ್ಸ್ ಅಪಾನ್ ಎ ಟೈಮ್ ಕಡಿದು ಕೂಡಿಜಿಗೆ ತಂಬೆ ಕಡಿರ ಕೂಡುಜಿ ಹಾ. ಕಡಿರ ಕೂಡುಜಿಂದ ಅರ್ಕಟ್ ಪಾಡ್ಲಿ ಇರ್ತೀನಿ ಕಡಿರ ಕೂಡುಜಿನ್ ಪನ್ಪರತ ನಿಕ್ಲ ಹಿರಿಯಾಕುಲು ಅವು ನಿಕ್ಲ ಮೂಢನಂಬಿಕೆ ಇತ್ತೆ ಮುರಣೆ ಮದ್ಮೆ ಪೋಯನ್ ಅವು ಕಡಿರ ಅತ್ತು ಅಂಜನ ಸರಿಗೆ ಅದು ಎಂಚಿನ ಸರಿಯಾಪನು ಕಡಿರ ಅತ್ತು ಆಂಡಲ ಮದ್ಮೆ ಅದು ಆ ಪೊಣ್ಣುಂಡತ ರಾತ್ರಿ ನಡಿರ್ಲಿಗೆಲ್ಲ ಹಾಕೊಂಡ್ ಬಲ್ತಲ್ ಓ ಪೋಕಳದ ಬಣ್ಣ ಬಕ ಇರ್ಬನ್ ಬರ ಕಡಿರ ಆತು ಮದಿಮೆ ಒಳ್ಳೆ ಪಪ್ಪ ಇನ್ನ ಮದಿಮೇನೆ ಅದು ಅಂಚೊಂಜಿ ಮೂಜರಾಣಗ ಬತ್ತೆ ಟಿನ್ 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 ಕರೆಕ್ಟ್ ಮದಿಮೆಯೇ ಬರ್ಪುಜೆ ಎಂದು ಒಂಜಿ ಫೋನ್ ಮಲ್ತು ಪಂಡಿ ಬಕ ಅಂಚತ್ತು ಅವು ಹೋಲ್ದ ಬೆಲ್ಲ ಏನಂಬೆ ಬಕ ವಾಲ್ದ ಬೆಲ್ಲ ಅಂದ್ರೆ ಕಾಪೆರದಾನೆ ಅಮ್ಮನ ಹೊಲವು ಅಂಚತ್ತು ಹೋಲ್ದ ಬೆಲ್ಲ ಪೆರ ಒಂಜಿ ಗಂಟೆ ಅನಗ 1 ಗಂಟೆ ಅನಗ ಕುಡ ಗಂಟೆ ಅನ್ನ ಕುಡ ಗಂಟೆ ಅನಗ ಇಂಚ ತೂಪೇನೆ ರಿಕ್ಷಾ ಬತ್ತ ಇತ್ತೆ ಕರೆಕ್ಟ್ ಗೊತ್ತಮ್ಮ ಮದಿಮೆ ರಿಕ್ಷಾಡ್ ಬತ್ತಿ ರಿಕ್ಷಾ ಡ್ರೈವರ್ ಈ ಭಾರಿ ಅಮಸರಡುಲ್ಲ ಬಕ ಮದಿಮೆ ಒಳ್ಳೆ ಪಪ್ಪ ಮದಿಮೈ ಬರ್ಪ ಗಡ್ಬಿಡಿ ಮನ್ಪೊಡ್ಚಿ ಅಂಚ ರಿಕ್ಷಾ ಹಿಡ್ದು ಬತ್ತ ನೀ ತೂಯೆ ತೂನಗ ರಿಕ್ಷಾ ಡ್ರೈವರ್ ಅತ್ತು ಪಿರಾಡು ಜತ್ತು ಇಂಚ ಬರ್ಪೆ ಬರೋಂಗುಲ್ಲಿ ಹಾಲ್ಡಿತ್ ನಕ್ಲು ಪೂರ ಒರೋಡೆ ಮುರುಕು ಬೇರ್ಬೆ ಉಂತೆ ಸಮಾಧಾನ ಮಂತೆ ಯಾನುಲ್ಲೆ ಯಾನ್ಕೇನ್ ಬೇನ್ ಸೀದಾ ಪೋಯೆ
ದಾನೆ ಲೇಟ್ ಕರೆಕ್ಟ್ ಕೇಳರ್ ಐ ಕಾಯ್ದಾದ ಬಂಡಿ ನಮ್ಮ ಈ ನಮ್ನೆ ಮುಲ್ ಪುನಃ ಕಾತ್ಲಕ್ಕೆ ಕಾತೊಂದುಲೆಂಬೆ ಆಯ್ ಬಗುಲ ನೀವುತುಂಡ ಸೆಲುಂಡಿತ್ತೆ ಚೆಕ್ ಈತ ಪುನಗಾತ್ಲೆಗ ಕಾತೊಂದುಲ್ಲ ಆನ ಸೆಲುಂಗೆನ ಆತ ಬರ್ತಾನ ಮಾತ್ರ ಬೆಚ್ಚೊಂಡು ಹಾಕ್ಯಾರ ಆಯ್ ಹಾಕಿ ಕರೆಕ್ಟ್ ಈ ಕತೆ ಟಿಂಕ್ 100% ಗೊತ್ತುಂಡು ಇರೇ ಪೆಟ್ಟು ತಿನ್ಪುನು ಎನ್ನದಲ್ಲ ಶುರುವಾತ ಸುರತ್ ಇಂಕ್ಲ ಗೊತ್ತುಂಡು ದೇ ಮುರಣೆ ಇಂಕ್ಲ ಮತ್ಮೆ ಪೋಯ್ ಜನ ಅಲ್ಪ ಮತ್ಮೆ ಅರ್ಥಡೆ ಉಂತುಂಡು ಅಡೆ ಪೋಯ್ ಅಡೆ ಒಂಜಿ ಪನಗ ಸಾದಿಡ್ ಒಂಜಿ ಜನ ತಿಕ್ಕನು ಮುರಣಿ ಮತ್ಮೆ ಅಲ್ಪ ಇತ್ತಿನ ಜನ ಮುರಂದ ಬೆದ್ರದ ಬೆದ್ರದ ಆ ಜನ ಪೋದಿ ಕೇಂಡೆ ಮುರಣಿ ಇಂಕ್ಲ ಮತ್ಮೆ ಪೋಯ ತಾವು ದಾನೆ ಅರ್ಥಡೆ ಉಂತಿ ನೀನು ದಾದನ ವಿಷಯ ಉಂತದನ್ಗೆ ಆ ಜಂಟ ಕೇನೆ ಗಾಜನ ಪನ್ಪು ನಿಂಗೆ ಗೊತ್ತುನ ಓ ನಿನ್ನ ಅಮ್ಮಡಕೇನು ತೇನೋಡುತ್ತುಂಡು ಅವೇ ಕೇಂಡೆ ತಪಲ್ನಿ ಒಂದು ಒಬ್ಬಡು ದಾದ ವಿಷಯ ಅವೇ ಮತ್ತೆ ಮುಂತಿನ ನನಗೆ ನಮ್ಮಡ ಕೇಂದ್ರ ಮಂಡ ಅಂಚೆ ಗಿರಡಕೇನೊಂದುಲೆ ತಾಯ ಉಂತೀನಿ ಎಂಕ್ ದಾನೆ ಗೊತ್ತುಂಬೆ ಮದ್ಮೆ ದಾಯ ಉಂತೀನಿ ಅಂದ್ರೆ ಅಂದು. ದಾ ಅಲ್ಪ ಏನ ಇತ್ತೇನಾ ಒಂಜಿ ಜನ ತಿಕ್ಕನೆ ತಿಕ್ಕಂಡು. ಆ ಜನ ಟಯಾನ ಪಂಡೆ ಅವು ಅವು ಒಂಚೂರು ಪ್ರಾಯದ ಪುಣ್ಣು ಒಂಜಿ ದುಂಬು ಪಿರವು ಇಜ್ಜಾದ ನಾವು ಬೊಕ್ಕ ಮೂಲ ನಕ್ಷತ್ರ ಪುಟ್ನ ಎಂಚನೆ ಆವಡ್ ಒಂಜಿ ಪೊದ್ದು ಅದೊಂಜಿ ಆಡು ಬೋಂಡತ್ತ ಆಯ್ನ ಮಲ್ಲೆ ಪಂತ್ರ ಅತ್ತೆ ಈರ್ ಮಲ್ಲ ಸುಬಗಲೆಕ ಪಂಡರೆ ಈರ್ ಪಂಡಿನ ಜನ ಅವು ಆ ಜನ ಇರ್ನಿರೇ ಗೊತ್ತುಂಡೆ ಏರೇ ಅವು ಅವು ಆನನ ಮೇರಿ ಇರ್ನ ಕರ್ನ ಇರ್ನ ಮಲ್ಲ ಸುಬಗೆ ತಿಕ್ ಅವಳಿತ ಆ ಜನ ಬತ್ತದ ಏಪ ನಾಲಿ ಬತ್ತುನಂತ ಈ ಪೊಡಿ ಬೋಂಡು ಈರ್ ನಾನು ಉಂಡತಿ ನಾನು ಒಂಜಿ ಮಾತ್ನೆಗಳ ಲೇತನ ಬೋಪಿ ಒಂಜಿ ಮಾತ್ನೆಗಳ ಕಡಪುಂಡ್ಲ ಹಿಂದೆ ಈತ ಮಗನೇ ಏನ ಮಗೇನಾದು ಅತಿ ಈರ್ ಪಂಡರ ನಾನು ಒತ್ತೊಂದೆ ಮಾರ ಎನ್ನ ಮಗಿಮೆ ಅದು ಯಾನ್ ಇರ್ನ ಮಗೆ ಎಂಚ ಪುಟ್ಟೊಂದರಿ ಇರು ಏರೆಗಿ ಸಾರಿ ಇರೆಗೆ ಯಾನ್ ಇಂಚ ಪುಟ್ಟೊಂದೆ ನಿನ್ನಡ ಪಾತ್ರೆ ದೊಡ್ಡದ ಪಾಸ ಮರ್ಕಮೆ ಅವೇ ಪ್ರವೀಣ್ ಮರ್ಕ ಮೇಲೆ ಅಂಚೆನಿ ತೊಂಡಿದ ಪಾಸ ದೊಂಡೆದ ಬಸ ಅಂದು ಮಗ. ಈತ್ ಮಲ್ತ ಪಾಡ್ನರಿಗೆ ಇರೆ ಕೊಂಜಿ ದೊಂಡೆದ ಬಸ ಆಜ್ನಿಕ್ಕೆ ದಾಲಕನ ಬಾಜೆಲು. ಈತ್ ಮಲ್ತ ಪಾಡ್ನರಿಗೆ ಬಾಜೆಲ್ ಅತೆ ದಾಲ. ಇರೆ ಕೊಂಜಿ ಸ್ಪೆಷಲ್ ಜ್ಯೂಸ್ ಕಂತ ಕೊರ್ಪೆ ಅವೇಂಜಿನ ಮಗ ರೈಸ್ ಜ್ಯೂಸ್ ಏನು ಸುರುಗೆ ನಾವು ಮಗ ತೇಲಿ ಭಾರತ ಸೈಡ್ ಹೊಲೆ ತೆಲ್ಲಿ ಇವಂಜಿ ನೆರ್ಪುಣ ನೆರಡೆ ತುಣಗೊಂಡತ್ತ ಮಗೆ ಮಲ್ಲೆ ಅಮ್ಮ ಕುಲ್ಲಾಯ ಮಮ್ಲಗೆ ಉಂಡು ಅಸಗಟ್ನೆ ಒಂಜಿ ಬಿಡು ಆಡು ಆತ್ ನೆರಿ ಎಟ್ಟಿಗೆ ಬತ್ತ ಕಾರ್ ಬತ್ನೆ ಆಡೆ ಎಂಚಲ್ಲ ನಮಗೆ ತೈ ఒక యానేరి ಈ ಮಗೆ ఒక అవు ನೀರ್ ನಮಗೆ ఏ ఉందేరు నమ జానకెక్క నమగి ಜಾನಕಿ ಜಾನಕಿ ಬಂಡಿ ಬೆಟ್ಟಿಗೆ ಶಕ್ತಿ ಮಲ್ಲಕ ತೀರ್ಕೊಂಡು ಸೀದಾ ಕತ್ರಿ ಪಾರ್ಕ್ ಹೋದಾನ್ ಉಂತಲಿ ಎನ್ನಿನ ಜಾನಕೆಕ್ಕ ನಮಗೆ ಏರ್ ಗೊತ್ತಾಂಡ ನಮ್ಮ ಕೋಡಿ ಮಜಲ್ದ ಜಾನಕೆಕ್ಕ ನಮಗೆ ಇದಾನೆ ಗೊತ್ತ ದಾನೆ ಬತ್ತಿಂದಾನಿಗೆ ಆ ಮದಿಮೆಗೆ ಜಾನಕಿಗೆ ಜಾನಕಿ ಜಾನ್ ಇರ್ನ ಜಾನಕಿ ನಿತ್ತ ಮಾಲೆ ಪಟಕಿ ಇದಕ್ಕೆ ಏರ್ಪ ಎಂಕ್ ಸತ್ಯ ಪನ್ಪೆ ಈರು ನನಲ ಮೂಲಿತ್ತಿನ ಪೆಟ್ಟಿ ಪುಣಿ ಗ್ಯಾರಂಟಿ ಈರು ತುಂಬೇ ಅಲ್ಪ ಸೈರನ್ ಹಾಕೊಂಡಿತ್ತು ಮುರಣಿ ಪಾರ್ಟಿದ ಗೊತ್ತು ನಾ ತಿರುಗಿ ಪಾನೋಟ್ ಈರು ಪೆಟ್ಟಿಂದರೆ ನಾಯಕ ಸೀದಾ ಪೂಡು ಎಕಡದಿಂಚಿ ಬರೊಂದುಂಡು ಬಂಜಿ ಸಾರಿಜ್ಜಿ ಪನೊಂದುಲ್ಲರತ ಇರ್ನ ಬೇಲೆ ಮುಗಿಪಾಲೆ ಈ ಮದ್ಮೆಗೆ ಕವರ್ ಇಯದಿಲ್ಲ ಕವರ ಅಲ್ಪ ಅಲ್ಪ ಇವನು ಪೋಪರ ಅಂದಿತ್ತ ಅಂಚತ್ತು ಮದ್ಮೆ ಕವರಿ ಅಂದಿಪ್ಪ ಏರಿಗೆ ಮದ್ನೇರಿಗೆ ಮತ್ಮ್ಯಾರಿಗೆ ಬಕ ಮತ್ಮೇನಿಕ್ ಹಾಗೆ ಬಕ ಅವನ್ ಜನ ಇರು ಮತ್ಮೇನಿಕ್ಕಿ ಕೊನಪುನೆ ಅಂಚತ್ತಿ ಕಾಕಾಜಿ ಕೊರ್ರೆ ಅಂಚಿಂಚಿ ಕೊನಪುನೆ ಅಂದಿರಿ ನೀ ಕಾಕಾಜಿ ಕೊರ್ರೆ ಬರ್ಪುಜಾರಿ ನೀ ಪಾಪ ಬರ್ಪುಜಿ ಇರಕ್ ಬರಡು ಬೊಕ್ಕ ಬಲಿ ನೀ ಇಂದು ಪೊನ್ನೊಲ್ತಿ ಅತ್ತು ಓಲ್ ಮತ್ಮೆ ಓಲ್ ಓ ದೇವ ಕಂಡಡು ಪೊನ್ನೋನು ಇರ್ನ ದಾದಿ ಕಂಡಡು ದಾದ ಬಂಡಿ ಇಂಚ ಬಂಡ ದಾದ ರಂಗೋಲಿ ಇಡಿಂದು ರಂಗೋಲಿ ಬೀಸೋಡ್ದ ಬೀಸೋಡ್ ರಂಗೋಲಿ ಹೊಟ್ಟೆಳು ಮತ್ತೆ ಇಂದು ಪೊನ್ನೊಲ್ತ ಸಾರಿ ತತ್ತದ ಕೇನಿ ಪಂಡ ಎಡ್ಡೆ ಕೇನಿ ಆಯ ಪನ್ಪುನು ಯಾನ್ ಅಧಿಕಾರ ಪ್ರಸಂಗ ಕೇಂಡತ ನನ ಮಿನಿ ಕೇಂಡ ಮೋನೆ ಬಾಪ್ ನಡಮಿಟ್ಟ ಕಲ್ಲು ಡಾಕ್ಟರ್ ಎಂಜ ಬಂಡಿ ದಾದ ಬಂಡಿ ಇಂಚ ಬಂಡ ಪಂಜಿ ಇಂಚ ಬಂಡ ಕಲ್ಲು பொண்ணு பஞ்சு கல்தத்தே பஞ்சு கல்த பொண்ணு பொண்ணக்கு வேலை தாதி பொண்ணக்கு வேலை தாத ಮಾತ್ನಾಡು ತುಂಬಿ ಅದೇ ಆಯ್ಪಂಡು ಟೈಲರಿಂಗ್ ಬಂದು ಟೈಲರಿಂಗ್ ಬೊಕ ಈತನ ಮದ್ನೂರು ತುಂಬುದ ಪಂಡ ಅವೇ ಮಾತ್ನಾಡು ತುಂಬಲ್ಲ ಟೈಲರೇ ಆದಿತ್ತಲ್ಲ ಟೈಲರೇ ಅಂಚಕೇನಿ ಅಂದು ಈತೆ ಮಾತ್ಮೆಗೆ ಈ ಪತಿ ಬಂಗಾರ ಮಾತ ಅನ್ನಕ ಪಂದಿ ಬಂಗಾರ ಮಾತ ಪಾಡೋರ ಕಾಸಿಜ್ಜಿ ಕಾಲಿ ತಿರುಗಟ್ಟದ ಮಾತ್ ಮ್ಯಾಪು
ಕ್ರಿಕೆಟ್ ಮದ್ಮೇರಿನ ಕಂಗಿಲ ಮದ್ಮೇನ ಬೊಕ ಆಯ ದಾದನ ಪಂಡ ಆಯ ಪಣ್ಣಿ ದಾದ ದಾದ ಬದೀಜಿ ಪಣ್ಣಿ ಹಾ ಬಂಗಾರುಂಡು ಬಂಗಾರ ಬಾಡು ಬಂಗಾರುಂಡು ಯಾನಂಜಿ ಬಾಯ್ ತಟ್ಟವಕ್ಕೇನು ಇದು ಎಂಕ್ಲ ಅಮ್ಮೀರ ಪೊಣ್ಣು ತಗೊಂದುಲ್ಲೇರು ಅಮ್ಮೀರ ಪೊಣ್ಣು ತಗೊಂದುಲ್ಲೇರು ಅಂಚ ಬಂಗಾರ ಓ ಮಾತಾ ಪಾಡೋಲಿ ಓ ಮಾತಾ ಪಾಡೋಲಿ ಈಲ ಮದ್ನಾಪನ ಏನತ್ತ ನಿಕ್ಕೊಂಜಿ ಪಣ್ ಪೆದುಲ ಬಂಗಾರ ಹೂ ಬರಂದ ಪೆದುಲ ಕರಿಮೆಣ್ ಸರ ಕೊತ್ತಂಬರಿ ಸರ ಜೀರಿಗೆ ಸರ ಗಂಗ ಸರ ನಕ್ಕೆರದಲ್ಲ ಉಂಡ ಒಯ್ಕ್ ಅದು ಗಂಗಾ ಸರ ಉಂಡು ನಕ್ಕೆರೆ ಜಿದ್ದೆಕ್ಕೆರೆ ಉಂಡು ಚಕ್ಕೆರ ಉಂಡು ಪಕ್ಕ ಗಂಗಾ ಸರ ಪಂಡರ್ ತಾತು ಇರ್ನ ದಾದಿ ಗಂಗಸರ ಗಂಗಸರತ್ತು ಇರ್ನ ಆವಡವಳು ಬಕ್ಕಾಲಿ ಆರು ಎನ್ನ ಅಮ್ಮೇರು ಲೈ ದಾದ ಮಲ್ತಂದುಲ್ಲೇರ ದಾದ ಮಲ್ತಂದುಲ್ಲೇರ ಆರು ಕ್ಯಾಂಡಿ ಕ್ರಶ್ ಗೊ ಬಂದುಲ್ಲೇರು ಓ ಕ್ಯಾಂಡಿ ಕ್ರಶ್ ಕ್ಯಾಂಡಿ ಕ್ರಶ್ ಗೊ ಬಂದುಲ್ಲೇರು ಅಂಚ ಇಂದು ದಾಲಮಿನಿ ದಾಲಮಿನಿ ಅಮ್ಮೇರು ಜ್ಯೂಸ್ ಮಲ್ತೊಂದುಲ್ಲೇರು ಅಮ್ಮೇರು ಜ್ಯೂಸ್ ಮಲ್ತೊಂದುಲ್ಲೇರು ಏ ಜ್ಯೂಸಾ ಜ್ಯೂಸ್ ಕಣೆ ಅಂಚತ್ತೆ ಕೇನಿ ಇಂದು ಇರ್ನ ಜಾನಕ್ಕೆ ಮಗ ಕುಡೋರಿ ಮಗೆ ಎತ್ತತ ಇರ್ ಮಗೆ ಎತ್ತ ಅಣ್ಣೆ ಎತ್ತತ ಇಂಗ್ಲು ಒಟ್ಟಿಗೆ ಕ್ರಿಕೆಟ್ ಬಂದಿದ್ದ ಅಣ್ಣೆ ಓಲಿ ಪುನಿ ಅಣ್ಣೆ ಓಲಿ ಓದ್ಯಾವ ಐಕಿ ಇಚ್ಚಿಗಾಡು ಪೂಜಡಿ ಕಿರ್ಮುನೆ ಕಥ ಕಾರ್ದಿಪ್ಯ ಓ ಸಾರಿ ಕ್ಲಚ್ ತಗೊಂಡು ಅಂಚತ್ತೆ ಓಲಿಪುನು ಫಾರಿಂಡ ಉಳ್ಪಗೆ ಇರ್ನ ವೀಸಾ ಅವಡು ಪಕ್ಕ ಬಲಿ ಒಟ್ಟಿಗೆ ಬೈ ಆರ್ಕೇಂಡಿ ಇರ್ನು ಫಾರಿಂಡ್ ಒಲ್ಪ ಅದೇ ಉಮ್ಮ ಎಡ್ಡೆ ಅದಕ್ಕೆ ದಾದವ್ ಓಲಿಪುನು ಗೊತ್ತಾನು ಮೂರ್ತಿ ಕುಲ್ಲಾದ ಅಂಡಿಗೆ ಬೊಕ್ಕ ಎಂಚಿನವು ಅವು ಹಣ್ಣು ಕೈ ಹಾಕಿ ಅಂದೆ ಮೂರ್ತಿ ಕುಲ್ಲದ್ಲಾಂಡ್ ಹಣ್ಣು ಕೈ ಹಾಕದ್ಲಾಂಡ್ ಬಲ ಪ್ರಸಾದ ಪೋಯ್ పోయి ಅವ್ರು ಪ್ರಸಾದ ರೆಡಿ ಆತ ನಾನು ಉಂತವ್ಯಾ ಪನ್ನಿ ದಾದಾ ದಾದಾ ನಾ ಮತ್ತೆ ಇಂಚ ಬಂಡ ಭಾರತ పోయి ಕುಲ್ಗ ದೂರ ಭಾರತ ಇಂಡಿಯಾ ಈರೆಂಚಿನಿ ಭಾರತ ಬಮ್ಲೆ ಇರ ಕೂಡ ಉಂಡಿಯಾ ನೀರ್ಲೆ ಒಂದು ಇಂಡಿಯಾ ಬಂಡ ದೇಶ ನಮ್ಮ ದೇಶ ಭಾರತ ಇಂಡಿಯಾ ನಿಂಚ ಬಂಡ ಭಾರತ ಎಲ್ಲೇ ಶ್ರೀಲಂಕಾ ಯಾನಂಜಿ ಕೇನು ಅವು ದಾನೆ ಆತಿಲ್ಯ ಅವು ಇತ್ತೇನೆ ಎಲ್ಲೇ ಮಲ್ಲಾಂಡ ತಾಗುಜಾ ಇತ ಎಲ್ಲೇ ಅದು ನಮಕ್ ಮಿತ್ತರು ಪೂರ ತಾಗೊಂದಿಜ್ಜರ ನನ್ನ ಮಲ್ಲಾಂಡ ಎಂಕೊಂಜಿ ಕುಡೊಂಜಿ ಬಾರಿ ಮಲ್ಲ ಒಂಜಿ ಕನ್ಫ್ಯೂಷನ್ ಆತಿಲ್ಯ ಶ್ರೀಲಂಕಾ ಐರ್ನ ಆಯನ ಅಣ್ಣಿ ಎಂಚ ಕುಲ್ಲುದೇಂದು ಕರೆಕ್ಟ್ ಗುಡ್ ಕ್ವೆಶ್ಚನ್ ಅತ್ಯಾ ನಿಕ್ಕದಾಗಿ ಅದಕ್ಕೆ ಪ್ರಸಂಗ ಆ ಎಂಚ ನಿಕ್ಕದಾಗಿ ಅದಕ್ಕೆ ಪ್ರಸಂಗ ನಾ ಇಂಚ ಕುಲ್ತಿ ಸಾರಿ ಸಾಕ್ಯನ ಕಾಕಜಿ ಕೊಡ್ತಾಂಡತ ಬಲ ಪೈ ಆತಿಜಿ ಕುಡೊಂಜುಂಡು ಕೇಂದ್ರ ಕುಡೊಂಜುಂಡು ಇತ್ತೆ ಅಣ್ಣೆ ಶ್ರೀಲಂಕ ಡುಪ್ನತ ಬನ್ನಗತಲ್ಲ ಕಣ್ಣಪೆನ ದಾನ ಕಣ್ಣಪೆನ ಬೊಚ್ಚಿ ಅವು ಬೊಚ್ಚಿ ಪಂಡ ಅಣ್ಣನ ತಿಗಲೇಟು ಒಟ್ಟೆ ಉಂಡಿಗೆ ಹೌದು ಐಕ್ ದಾಯ ಪುಳಿಪುಂದಾಯಿ ಅವು 1 ಗ್ರಾಮ್ ಸರಿಯಾಪುನಿಗೆ ತೆಗಿತ ಬೈದು ಎಂಜಿನ 1 ಗ್ರಾಮ್ ಸರ್ವನ ಗೋಲ್ಡಾ ಬೊಕ ದಾದನ ಉಂಡಿಗೆ ತೆಂಗಿ ದಾ ಅವು ಆಂಜಿಯೋಗ್ರಾಮ್ ಬಂದು ಗೊತ್ತಾನತ ಅವು ತಿಗಲೇದ ಹಾರ್ಟ್ ದ ಸಿಕ್ಕಿಂದ ಒಪ್ಪನ ಒಂಜಿ ಮೆಥಡ್ ಕರೆಕ್ಟ್ ಇತ್ತೆ ಹಾರ್ಟ್ ಒಟ್ಟೆ ಎತ್ತನ ಆಯ್ನ ಮೆತ್ತೋಡಿ ತಲ ಪಾಡ್ದು ಮೆಥಡ್ ಬಂಡ ಮೆಥಡ್ ಕ್ರಮ ಬೊಕ ಅವು ದಾದ ಬಂಡ ನಾ ಆಯ್ ಬನ್ನಿ ದಾದ ಇಂಚ ಬಂಡ ಟಿವಿ ಅಣ್ಣೆ ಬಂದಾಗ ಟಿವಿ ಕಣಪೆಂದು ಟಿವಿ ಬೇತೆ ದಾದ ಕಣಪಿ ಅವು ಆಯ್ತು ಒಟ್ಟಿಗೆನೆ ಬರ್ಪುಜ ರಿಮೋಟ್ ಅತ್ತ ಬಕ ದಾದ ರಿಮೋಟ್ ಅತ್ಯ ಬಕ ಅವು ಮೊಬೈಲ್ ಈ ಫೋನ್ ಬರನ್ನೇಗ ಬಾಯಿದೆ ಸಾರಿ ತತ್ತು ನಾನು ಅತಿ ಬಾಯಿ ಬರನ್ನೇಗ ಫೋನ್ ದಾಯೇನು ನಂಗೆ ಆತ ಖರ್ಚು ಒಂದ ಫಾರಿನ್ ಕಡ ಬಿಡೋಡ ಮೂಲೆ ಪ್ಯಾನ್ಸ್ ಇಡ್ದೆ ಪೆರಪುಜ ಕನ್ನಡಿ ಅತ್ತ ಬಕ ಮೋನ ತೀರ ಕನ್ನಡಿ ಅತ್ಯ ಬಕ ನಾ ಇಂಚ ಬಂಡದಾದ ಫೇಸ್ ಇಂಚ ಬಂಡದಾದ ಅವಿ ನಟ್ಟುನು ಈ ಸಾರಿ ನಾ ಇಂಚ ಬಂಡ ಬುಕ್ಕು ಫೇಸ್ಬುಕ್ ಫೇಸ್ಬುಕ್ ತೀರ ಮೊಬೈಲ್ ಬಕನ್ಯಾ ಓ ದೇವ ಯಾನ್ ಕುಡೋಂಜಿಕೇನು ನಿಕ ಪೊಣ್ಣೆಂಚ ಟಚ್ ಆತೀನಿ ಐಟೆ ಫೇಸ್ಬುಕ್ ಕುಡಿ ಮಂಗ ಬಾರಿ ಸರ್ಗುಲಿ ನೇ ರಿಕ್ಷಾದಾರೆ ಯಾಲಂಬೆ ಪನ್ನೆಟು ಉಲ್ಲೆ ಫೇಸ್ಬುಕ್ ಉಲ್ಲ ಎಂಕೊಂಜಿಲ ಟಚ್ ಆಪುಜಿಂದು ನಿಕ ಟಚ್ ಆಪ್ ಜೊತೆ ಯಾರೋ ನೀ ಕೆಟ್ಟ ಐಡಿಯಾ ಬಂಪೆ ಮಲ್ಪೊಣಂಚ ನಾ ಒಂಜಿ ಬೈಯದ ಒಂಜಿ 5 ಗಂಟೆದ ಪೊರ್ತುಗು ಕಾಲೇಜ್ ಬಿಡ್ಪನ ಪೊರ್ತುಗು ಸೀದಾ ಬೆದ್ರ ಜಂಕ್ಷನ್ ಓಡು ಸೀದಾ ಬೆದ್ರ ಜಂಕ್ಷನ್ ಪೋದು ನಡುಟು ಉಂತಲ ನಡುಟು ನಿಕ ಟಚ್ ಆಪುಂಡು ಒಲ ಟಚ್ ಆಪುಂಡು ದೇವ ದಾದಿ ಬಸ್ ಲಾರಿ ಟಚ್ ಮಂತ ಕೇರ್ಪರೆ ಪಕ್ಕದಾದೆ ನಿನ್ನ ಅತ್ತು ಆಂಡಲ ಕೇನ್ನೆ ಆತಿ ಅತಿ ಯಾನೊಂಜಿ ಕುಡೊಂಜಿ ಪ್ರಶ್ನೆಗೆ ಇನ್ನು ಈ ಫೋನ್ ಬರ್ತನ ದಾದ ಮಲ್ಪೈ ದಾದಗೆ
ನಾ ಎಂಕುಲು ಜನ ಬೆಸ್ಟ್ ಫ್ರೆಂಡ್ಸ್ ಬನ್ನಿ friend. ಫೋನ್ ಬತ್ತುಂಡ ಆಗ ಫೋನ್ ಪಾತ್ರ ಧ್ಯಾನ ಕೊರ್ಪು ನಿಂದು ಮರಳು ಬಾತಿರ ಚೆಯ್ ಫೋನ್ ಬತ್ತನ ಈ ಕೊರ್ಪ ಆಯ ಬಾತಿರ ಈ ಬಾತಿರ ಕೊರ್ಪುನಿ ಆಗ ಕೊರ್ನಲ್ ಆಗ ಪಾತಿರ ಬಾಯಿ ಬರೋಡೆ ಆಗ ಬಾಯ್ ಬರ್ತೀನಿ ನಂಗೆ ಗೊತ್ತುಂಡ್ಯಾ ಫೋನ್ ಪಾತ್ರ ಕಟ್ ಮಾಡ್ತಾ ಆಡ ಕೊರ್ಪುನಿ ಬನ್ನಿ ನಾನು ಕಟ್ಟು ಮಾಡ್ತು ಆಂಡಲ ಕೇನ್ಗ ನಮ್ ಕುಡೊಂಜಿ ದಾದನ ಒಂಜಿ ಕೇಂದ್ರ ಎತ್ತುಂಡು ದಾದ ಮಂಡ ಇತ್ತೆ ಫೋನ್ ವಿಷಯ ಪಾತಿರ್ನಾಂಡ ಫೋನ್ ದಾಯಕ ನಿಕ್ಕು ದಾಯಕ ಇಂದು ಅಂಚ ಅಂಚ ಕೇನ್ಗ ಉಂಡ ದಾದ ಮಂದ ಕೇನ್ಗ ಉಂಡ ಕಾಕ ಜಿಲ್ಲ ತುಯರ ಬಿರ್ಸಾದಿಜ್ಜಿ ಆಂಡ ಇತ್ತೆ ಕುಡೊಂಜಿ ಕೇನ್ಗಂದಿತ್ತೆ ದಾದ ಮಂಡ ದಾದ ಕೇನ್ಗಂದಿತ್ತೀನಿ ಎಂಜಿನ ನೀನು ಆಯ್ತು ಪಂಚಕೊರ್ದು ಆಯ್ತು ನಿನ್ನ ನಾನು ನೆಡ್ದು ಜಾಸ್ತಿ ಪಂಚಿ ಪೋಡ್ರನ್ನ ಕುಟುಂಬದ ನಾಗ ನಡೆ ಪುಂಚೋಗೆ ಕೈಪಾಡು ನಾವು ಉಚ್ಚದನೆ ಪಂಚಿ ಕಾಕಜಿ ಕೊಟ್ಟು ದಾಂಡದ ಬಲ ಪೋಯ್ನಮ್ಮ ಕೇಂದ್ರ ದಾದೆನ್ಯಾ దాద కేంద్రుండు దాద గోతుందా నిన్న పుదరిన్న ಗುಂತವ್ಯ ಎಕ್ಕರ್ದಿಂದ ಚಾಡ ಕ್ವಶನ್ ಕೇಳೋದಿಲ್ಲತ್ತ ಒಂಜಿ ಬಾಯ್ ಬರಂದೆ ಮದ್ಮೆ ಕಾಕಜಿ ಕೊರ್ರೆ ಬಣ್ಣಗ ಈ ನಮ್ಮನೆ ಮಂಗಟ್ಟವತ್ತ ನಿಕ್ ಸ್ವಯಂಡೆ ಚೂರಂಡಲ್ಲ ಸ್ವಯಂಡೆ ನಿಕ್ ನಾ ಒಂಜಿ ಮದ್ಮೆ ಅದು ಸರಿ ಅದು ಸಾಧನೆ ಮಲ್ತು ತೂಲ ಅಪ್ಪ ನಿಕ್ ಗೊತ್ತಾಗ್ಬಿಡು ನಾನು ಸಾಧನೆ ಮಲ್ತು ತೂಲ ನಿಕ್ ಪಣ್ಪೆತ ಎಂಕ್ ಮರ ನೀನು ಅಮ್ಮಿರಲ್ಲರಿಯಾ ಆರುಳಾಯ್ಡು ಸಾಧನೆ ಮಲ್ತು ಆರು ಸಾಧನೆ ಮಲ್ಪಿನದು ಇಂಚ ಒಪ್ಪುನಿ दा और मध्य कागज कोरे बन्नाग अन सरी कट्टु ओदु तूवड इट्टु ಎಂಜಿನ ಕೊರ ಉಂಡು ಬಣ್ಣದು ಗೊತ್ತಾಂಡತ ನೂತ ಕ್ವಶ್ಚನ್ ಗೆ ಎನ್ನತ್ತಲ್ಪ दा ಅಂದು ನಿನ್ನ ಮಾತ್ರ ಅಂದು ಅತ್ಯ ಕೆಲವಿಲ್ಲದ ಹಣೆ ಬರನೇ ಇತ್ತು ಗೊತ್ತಾಂಡತ ಅಕಲೆ ಸರಿ ಕಟ್ಟು ಓದಿ ಆಪುಜಿ ನೂತ ಕ್ವಶ್ಚನ್ ಗೆ ಏನು ಅಕಲು ನಿನ್ನಡ ಪನ್ಪತ ಎಂಕ ಮರಲು ಬಲೆ ಪೊಯ್ಯ దాదం బాగా షోకుల్లో పొన్ను మరలా మెనక్కి నిన్న మాత్మేపన పొన్ను కొంచెం ఐ లవ్ ఇన్ మెసేజ్ ಮಾಡ್ತೀನಿ ಐಕ ಖುಷಿ ಅವಡು ಐಕ ತಾಯ ಪುಲಿಪು ಮಂಗ ಪುಲಿಪಿ ಐ ಲವ್ ಇನ್ ಕೂಡ ಐಕ ನೀ ಕೆಂಪುದ ಲವ್ ಚಿನ್ನ ಬಾರಿ ಖುಷಿ ನೇರಿಗೆ ಸಾದರೆ ಮಕ್ಕಳು ಗೊತ್ತರ ಇಡಲಿಗೆ ಬ್ಯಾನ್ ಮಾತ್ಮೇಪನ పొన్ను ಐ ಲವ್ ಇನ್ ಮೆಸೇಜ್ ಮಾಡ್ತೀನಿ ಈ ಮಂಗೆ ಬುಲ್ತಂದು ಅವು ಖುಷಿ ಆಪನ ವಿಷಯ ಆತಿ ಖುಷಿ ಆಪನ ವಿಷಯನೇ ಮೊಬೈಲ್ ಆಯನನೆ ಮೊಬೈಲ್ ಆಯನನೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತೆಲಿಕೆದ ಕಲಾವಿದರು ಬಂಟ್ವಾಳ ಮಕ್ಕಳ ಕುಸಲ್ದ ಚಾತುರ್ಪು ಖುಷಿ ಆಡ್ತಾನಂದಾಂಡ ತಾಟಿದ ಸೊರಲ ಕಡೆ ಬಂದುಲೆ ತೀರ್ಪು ಬಕ್ಕೇನುವೆ ನಿಕಲ ತೀರ್ಪುಗೆ ಎಲ್ಲ ಕಾಂಡು ತೀರ್ಪುಗೆ ನಡೆದು ಮಕ್ಕಳ ಫಲ ಬಲ್ತನ್ಗ ಪುದರ್ ಬಲ್ಲ ಯದು ವಿಟ್ಲ ನಿತೇಶ್ ಶೆಟ್ಟಿರಾ ಸಂದೇಶ್ ಶೆಟ್ಟಿ ನಿತೇಶ್ ಶೆಟ್ಟಿ ಸಂದೇಶ್ ಶೆಟ್ಟಿ ಕಾವ್ಯರಾಜ್ ಇತ್ತೆ ತೀರ್ಪುಗೆ ಹೊರತು ಸುರುಕು ವಿಜಯಣ್ಣ साधारण एक्ट ಎಂಕದಲ್ಲ ಅದು ಇಷ್ಟಾತಜಿ ಕಾಲಿ ಎಂಕ ಮೇರ್ನ ಯುವದೇ रहता फर्स्ट पुदर ಯದು ವಿಟ್ಲ ಇನ್ ಆಕ್ಟಿಂಗ್ ಬಾರಿ ಲೈಕ್ करने ಎಂಗಾರನ ಆಕ್ಟಿಂಗ್ ವೆರಿ ಗುಡ್ ಆಕ್ಟಿಂಗ್ ಮಲ್ತಾರೆ ಬಾಕಿ ಓವರ್ ದ ಸ್ಕ್ರಿಪ್ಟ್ ವಾಸ್ ನಾಟ್ ವೆರಿ ಗ್ರೇಟ್ ಆತದಲ್ಲ ತೆಲ್ಕೆ ದಲ್ಲ ಬೈಜಿ ಕ್ವಾರ್ಟರ್ ಫೈನಲ್ ರೌಂಡ್ ಇದ್ದಿದ್ದು ಬಂದ್ಬಿಟ್ಟಾನ ಅಂಚದು ಎಂಕದಲ್ಲ ಆತ ನಾಟ್ ವೆರಿ ಗುಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊಲ್ಮೆಲ ವಿಜಯಣ್ಣ ಇತ್ತೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಯಾನ್ ಇದು ಪನ್ಪಿನ್ ಮಣ್ಣ ಸ್ಕ್ರಿಪ್ಟ್ಲದಲ್ಲ ಅದಲ್ಲ ಹಾಳಿತ್ತು ನಂದಿಂದಲ್ಲ ಅಂಚೆ ತೋಜುಜಿ ಮಾತ್ರ ನಿಕ್ಲ ಪರ್ಫಾರ್ಮೆನ್ಸ್ ಕಮ್ಮಿ ಅವಡಣ್ಣದು ಎಂಕ್ ತೋಜುಂಡು ನಿಕ್ಲ ಮ್ಯೂಸಿಕ್ ಯಾರಜಿನ್ ನಿಕ್ಲೆಗ್ ಬೋಡಿತಿನ ಅದು ಮ್ಯೂಸಿಕ್ದ ಸಪೋರ್ಟ್ ತಿಕ್ಕಿದ್ಜಿ ಓಲು ಪಂಚ್ ಕೊರಡಿತ್ತಂದ ಅವಳು ಮ್ಯೂಸಿಕ್ ಬೂರ್ದಿನ ಇಜ್ಜಿ ಅವು ಒಂಜಿ ನೆಗೆಟಿವ್ ಬೂರ್ತಿಂದ ಥ್ರೂ ಔಟ್ ನಿಕ್ಲ ಎಲ್ಲೆಲ್ಲಿ ಜೋಕ್ಸ್ ಅದು ಕಂಟಿನ್ಯೂಸ್ ಜೋಕ್ಸ್ ಇತ್ತಂಡು ಸುರುಕು ಅಮ್ಮೇರ ಮಗ ನಿಕ್ಲ ನಡುಟಿತ್ತಿನ ಕಾನ್ವರ್ಸೇಷನ್ ಇಡ್ಲ ಕೆಲವು ಜೋಕ್ಸ್ ಬತ್ತಂಡು ಅವ್ವಾಯಿ ಬೊಕ್ಕ ಬಾಯಿ ಬರಂದಿನ ಬತ್ತನಲ್ಲ ಐಟ್ ಕೆಲವು ಪಂಚಸ್ ಇತ್ತಂಡು ಮಾತ್ರ ಅವೇ ಪಂಚಸ್ಗೆ ಆತ ಸಪೋರ್ಟ್ ಬಂದ್ಪುನ ಅಂಚಿನ ಮ್ಯೂಸಿಕ್ ಇತ್ತಜಿ ಅಂಚಾದ ಅವು ಪಂಚ್ ಬತ್ತಜಿ ಸ್ಕ್ರಿಪ್ಟ್ ಇತ್ತಂಡು ಪ್ರತಿ ಒಂದು ಇಟ್ ವಾಸ್ ಗುಡ್ ಈವನ್ ಲಾಸ್ಟ್ ದ ಪಂಚಲ ಎಡ್ಡೆ ಇತ್ತಂಡು ದ ವೇ ಯು ಫಿನಿಶ್ಡ್ ಇಟ್ ವಾಸ್ ಗುಡ್ ನಿಖಲ್ನ ಸ್ಪೆಷಲಿ ಕಾವ್ಯರಾಜ್ನಲ್ಲ ಯಾದವ್ನಲ್ಲ ನಿಖಲ್ನ ಪರ್ಫಾರ್ಮೆನ್ಸ್ ವಾಸ್ ಗ್ರೇಟ್ ಇಟ್ ಈಸ್ ಅನ್ ಆವ್ರೇಜ್ ಆ್ಯಕ್ಟ್ ಆವ್ರೇಜ್ ಇನ್ ಮನ ಇತ್ತೆ ತೆಲಿಕೆದ ಕಲಾವಿದರನ್ನ ಚಾತುರ್ ಪೆಂಚಾಣಂದು
ತೀರ್ಪುಗಾರನ ಪೀಠದ ವಿಶೇಷವಾದ ಮುಡ್ತಾತಿನ ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ರಿ ನೋಡಿ. ಬಟ್ ಬಾಡಿ ಲ್ಯಾಂಗ್ವೇಜ್ ಲಾಕಿತ್ತು ಒಂಚೂರು ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಈ ಕಾಮಿಡಿ ಪನ್ಪುನ ಒಂಜಿ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಒಂಜಿ ಸೆಕೆಂಡ್ ಮಿಸ್ ಆಂಡ ಕಾಮಿಡಿ ಆಪುಜಿ ಒಂದು ಬಾರಿ ಮಲ್ಲ ಒಂಜಿ ಕಲ್ಪೆರಪನ ಒಂಜಿ ವಿಷಯ ಅವು ಇವನ್ ಯಾನ್ಲ ಕಲ್ದಿನ ಹೆತ್ತು ಬಟ್ ಆ ಕಾಮಿಡಿನ ಕೊರ್ನಗ ನಮ್ಮ ಪಂಚ್ ಮಲ್ಪನಾಗ ಆ ಒಂಜಿ ಸೆಕೆಂಡ್ ಮಿಸ್ ಆಂಡ ಲೇಟ್ ಆಗ ಅಣ್ಣ ನಿಖಲ್ನ ಸೆಕೆಂಡ್ ಹೊಡೆಯುತ್ತನು ಒಂಜಿ ಚೂರು ಮಿಸ್ ಆವಂತನು ಬಟ್ ಮಾತೇನಲ್ಲ ಬಾಡಿ ಲ್ಯಾಂಗ್ವೇಜ್ ಉಚ್ಚಾರ ಅವು 100% ಅವು ಕ್ರೆಡಿಟ್ ಗೋಸ್ ಟು ವಿಜಯಣ್ಣಗ ದಯಬನ್ನಾಗ ಕಲಾವಿದರನ್ನು ಈತ್ತು ಮಲ್ಲ ರೀತಿಡು ಒಂಜಿ 4-5 ವರ್ಷೋಡು ಎಂಚೆಂಚಿನ ಬಂಗಾರದಂಚಿನ ಕಲಾವಿದರನ್ನು ತುಳುನಾಡಗ ದುಂಬು ರಂಗಭೂಮಿ ಹಿಡ್ದೆ ಬರೋಡಿತ್ತನ ಕಲಾವಿದರು ಇತ್ತೆ ವಿಜಯಣ್ಣ ಒಂಜಿ ಫ್ಯಾಕ್ಟ್ರಿ ಮಲ್ತು ಮಾಡಿ ಅಂಚಾದ ಇಂಕ್ಲೆಗಿತ್ತೆ ಕಲಾವಿದರನ್ನು ನಾಡೊಂದು ಪೋಡೊಂದು ಇಡೆ ಬತ್ತಂಡ ಎಡೆಡ್ಡೆ ಕಲಾವಿದರು ಪ್ರತಿಯೊರ್ಲು ಎಡ್ಡೆ ಮಲ್ದಾರ ಎಟ್ ಬಿಟ್ಲ ಇರ್ಲಾಯಕ್ ಮಲ್ದಾರ ಇರೇನ ಬಾಡಿ ಲ್ಯಾಂಗ್ವೇಜ್ ಭಾರಿ ಶೋಕು ಮಲ್ಪಲಿ ಇರು ಮಗೆ ಪಾಡ್ದಿನಾರಲ್ಲ ಎಡ್ಡೆ ಮಲ್ದಾರ ಶ್ರವ್ಯರಾಜ್ ಎಡ್ಡೆ ಇತ್ತನ ಇನ್ನ ಬಾಡಿ ಲ್ಯಾಂಗ್ವೇಜ್ ಎಡ್ಡೆ ಇತ್ತನ ಬೊಕ್ಕ ಉಚ್ಚಾರ ಭಾರಿ ಕ್ಲೀನ್ ಇತ್ತನ ಯಪ್ಪಲ ಕಲಾವಿದಾಗ ಉಚ್ಚಾರ ಒಂಜಿ ಶಬ್ದದ ಎಂಡ್ಲ ಕ್ಲೀನ್ ತಿಕ್ಕೋಡು ಬೊಕ್ಕ ಒಂಜಿ ಟೈಮಿಂಗ್ ಅಣ್ಣ ನಿಕ್ಲನ ಪ್ರಯತ್ನ ಲಾಯ್ಕಿತ್ತನ ಕೆಲವು ಸರ್ತಿ ನಂಕ್ಲ ಎತ್ತು ಆಡಿಯನ್ಸ್ ಇತ್ತನಲ್ಲ ಎಂಕ್ಲು ಮಲ್ಪನಾಗಲ್ಲ ತೆಲಿಪುಜಾರ ಅವು ತೆಲ್ತಿಜರಿಂದ ಬೇಜಾರು ಮಲ್ಪೋಚು ಮನಸ್ಸು ಹೊಲ ತಿಳ್ತಂದು ಮನಸ್ಸು ಹೊಲ ಇಡೆ ಕೆಲವರು ತೆಲ್ಪನ್ನು ಒಟ್ಟಾರೆ ತೆಲ್ಪೇರು ಕೆಲವರು ಮನಸ್ಸು ಹೊಲ ಇದ್ದು ತೆಲ್ಪು ಅಂಚೆ ಪೂರ ತೆಲ್ತೊಂದಿತ್ತಾರೆ ದಾಲ ಬೇಜಾರು ಮಲ್ಪೋಚಿ ಕೊಡೋರ ಎಡ್ಡೆ ಟ್ರೈ ಮಲ್ಪಲೆ ನೆಡ್ದು ಬೆಸ್ಟ್ ಶೋಕ್ದೇನು ಕೊರಲೆ ದಾಯಪನ್ನಾಗ ಇತ್ತೆ ನಿಕ್ಕಲು ಮಾತ ಬಲ್ಪುಗು ಬರ್ಪನ ಕಲಾವಿದರು ಎಂಕ್ಲೇಗ್ ಪುರ ಪ್ರಯಾಣ ಇಜ್ಜ ಪ್ರಯಾಣ ಪರ್ಫಾರ್ಮೆನ್ಸ್ ಕಮ್ಮಿ ಆಪುಜಿ ಅಂಚದ ಇದ್ರಿಗೆ ಏಪಲ ಡಿಮಾಂಡ್ ಉಪ್ಪುಂಡು ಎಂಕಾರ್ ಯಾನೆಕಟ್ ಪಟ್ಟಿನ ಪಂಡರ್ ಇದು ಅಮಿತಾಬ್ ಬಚ್ಚನ್ ಕಾಮಿಡಿ ತುಳು ಸಿನಿಮಾಡ್ ಎನ್ನ ಲೆಕ್ಕಡು ಇವಾಗ ಅಮಿತಾಬ್ ಬಚ್ಚನ್ ಏಪಲ ಇರು 100 ವರ್ಷ ಇತ್ತನಲ್ಲ ಈ ಶೈನಾ ಪರಂದು ಅಂಚದ ವೇರ್ ವೆರಿ ಹ್ಯಾಪಿ ದೇವೇರ್ ನಂಗೆ ಇಂಚಿನ ಒಂಜಿ ಜನ ಈ ತುಳು ಸಿನಿಮಾಗೆ ಬಂಡ್ಲೆ ತುಳು ನಾಟಕಕ್ಕೆ ಬಂಡ್ಲೆ ದೇವೇರ್ ನಂಗೆ ಕೊಡ್ತೇರು ನಾನು ಸುರುಟು ಕಿನ್ಯಪ್ಪನಾಗ ತುಳು ನಾಟಕ ಬಂದಾಗ ಮೇರ್ನ ಪುದರ್ ಸುರುಟು ಏನು ಕೇಂದಿನ ನಂಗೆ ಸುರುಟು ಫಸ್ಟ್ ಪುದರ್ ದೇವಿದಾಸ್ ಕಾಪೇಗಾಡ್ನ ಪರ್ಫಾರ್ಮೆನ್ಸ್ ಲಾಯ್ಕೊಂಡು ಫಸ್ಟ್ ನೇಮ್ ಒಂದು ಕಲಾವಿದರನ್ನ ಕೇನು ಕಿನ್ನಪ್ಪ ಎನ್ನ 10 ವರ್ಷ 10 ವರ್ಷ ನೆನಪಿಜಂಕ್ ಅಪ್ಪಗೆ ಏನು ಕೇಂದಿನ ಇದನ್ನ 20 ವರ್ಷ ಆದಪ್ಪು ಮತ್ತು ಸುರುಟು ಪುದರ್ ಕೇಂದಿನ ದೇವಿದಾಸ್ ಕಾಪೇಗಾಡ್ನ ಬೊಕ್ಕ ಏನ ಬ್ರಹ್ಮಕಲ್ಸ ಅಪ್ಪಗಲ್ಲ ಒಂದು ಫಂಕ್ಷನ್ ದಿನಾಗ ಮೇರ್ನ ಪುದರ್ ಸುರುಟು ಬೈದಿನ ಅಪ್ಪಗೆ ಎಂಕೆಲ್ಲ ನೆನಪುಂಡು ಜನಕಲ್ ಪೂರ್ಣ ಮೇರೆ ಲೆಪ್ಪೊಂಡು ಬಂತೇರು ಅಂಚಾದ ವಿ ಆರ್ ವೆರಿ ಪ್ರೌಡ್ ಮಸ್ತ್ ಖುಷಿ ಹಾಕೊಂಡು ಬೈದರು ನಮ್ಮ ಬೊಕ್ಕ ನಮ್ಮ ಪಾರ್ಟಿಸಿಪೇಟ್ಸ್ ಅಕ್ಲೆಗ್ರ ಪ್ರೋತ್ಸಾಹ ಕೊರ ಬೈದರು ಎಡ್ಡೆ ಪಾತೇರು ಅಕ್ಲೆಗ್ ಹಿರೇನ್ ತೂದು ಅಕ್ಕಲ್ಲ ಒಂದು ಮಿತ್ತು ಬರ್ಪೇರು ಅಂಚದ ವೆರಿ ಹ್ಯಾಪಿ ಒಕ್ಕಂಜಿ ವಿಜಯಣ್ಣ ತೆಲಿಪ್ಪು ನಕಲೆಗ್ಲ ತೆಲಿಪವನ ಕಲೆಗ್ಲ ಪ್ರಾಯನೇ ಬರ್ಪುಜಿಗೆ ಅಕಲ್ ಏಪಲ ಪರಬ್ಯಾಪುಜರೆಕಲು ನಿತ್ಯ ಜವನೇರೆ ಅಂಚ ನಮ್ಮ ಒರಿಜಿನಲ್ ಕಾಪಿ ಕಾರ್ಡ್ ಈ ರೇಂಜ್ನ ಮಲ್ತನೆಲ್ಲ ತೆಲಿಕೆ ನಾವು ವಿಜಯಣ್ಣ ಬಂಡೇರು ಅಮಿತಾಬ್ ಬಚ್ಚನ್ ಅಂದು ಇನಿ ಜಗತ್ತುಡು ಮಲಮಲ ಆ್ಯಕ್ಟರ್ಸ್ ನಕ್ಲು ಲೇರು ಬಹುಶಃ ಅಕ್ಕಲ ಕಲಾವಿದರು ಎಂಕಲ ಕಲಾವಿದರು ಬಟ್ ಆ ಮಟ್ಟಗೂ ಪೋಯರೆ ಅವು ದೇವರನ್ನ ಒಂಜಿ ಆಶೀರ್ವಾದ ಪಡು ಅಂಡ ಈ ಮಟ್ಟೋಡು ಎಂಕ್ಲು ಉಲ್ಲತ್ತ ಎಂಕ್ಲು ಸಂತೋಷ ಪಡಬೇಕು ದಯಪಂಡ ಕಲಾವಿದೆ ದೇವರು ಈ ಕಲೆ ಪನ್ಪುನ ಒಂಜಿ ದೇವರನ್ನ ಒಂಜಿ ವರವು ಒಂಜಿ ಸೊತ್ತು ಮಾತೆರೆಗಳ ಬರ್ಪುಜಿ ಇನಿ ಸ್ಟೇಜ್ ಇಟ್ಟು ಬರ್ತದು 10 ಜನನು ನಿಕ್ಲು ಆ ಮಲ್ಪೊಡಂದಾಂಡ ಒಂಜಿ ದೇವರನ್ನ ಒಂಜಿ ಅನುಗ್ರಹ ದೇವರು ಮಾತೆರೆಗಳ 100 ಉದ್ದೋಗ ಲೈನ್ ಉಪ್ಪುನ ಕಲಾವಿದರಿಗೆ ಮಾತ್ರ 100 ಬರೆಯರಿಗೆ ಇಂಚ ಅಟ್ ಎದುರ್ದಲ್ಲ ಇಂಡ ಅಮಿತಾಬ್ ಬಚ್ಚನ್ ಇತ್ತೇರು ಐದು ಪಕ್ಕ ಕಮಲ್ ಹಾಸನ್ ಇತ್ತೇರು ರಜನಿಕಾಂತ್ ಇತ್ತೇರು ಲಾಸ್ಟ್ಗೆ ಬರೆದು ಶಾಯಿ ಖಾಲಿ ಹಣ್ಣದು ಅದು ದೇವರು ಐದು ಪಕ್ಕ ಎಂಕ್ಲೇನು ಮಾತ್ರ ಇಂಚ ಗುಂಪುಡು ಅಂತ ಅದು ಶಾಯಿ ರಟ್ಟಾಯಿ ಅಂಚ ಅದು ಒಂಜೊಂಜಿ ಬೊಟ್ಟ ಬೂರ್ನೆಟ್ ಎಂಕ್ಲು ಈತು ಸಾಧನೆ ಒಂಜಿ ಬೊಟ್ಟಡೆ ಆತಾತಾರ ಒಂಜಿ ವೇಳೆ ಸುರುತ ಸಾಲ್ಡ್ ಈ ರೀತಿ ದೋರಡ ಬಹುಶಃ ಆದಾತು ಅದನ್ನ ದೇವರನ್ನ ದಯಟು ಕಲಾವಿದ ಮಗೆಲ ಬಾರಿ ಎಡ್ಡ ಮಂತೊಂದು ಅರ್ಜುನ್ ಸೊ ದಟ್ಸ್ ನಂಗೆ ಕುಡಂಜೆ ಆರು ಕಲಾವಿದ್ಲಕ್ಕೆ ನಮ್ಮ ತುಳುನಾಡು ಕೊಡ್ತಾರೆ ಮಸ್ತ್ ಖುಷಿ ಹಾಕೊಂಡು ಥ್ಯಾಂಕ್ ಯು ವಿಜಯಣ್ಣ ಅವಡು ಆಲ್ ದ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು ಫೈನಲ್ಗೆ ತೂಪ ಫೈನಲ್ ನಿಕ್ಲೇನು ತೋಡು ಜಾಸ್ತಿ ಖಂಡಿತ ಪ್ರಯತ್ನ ಮಾಡ್ತಾನೆ ಖಂಡಿತ ಬರ್ಬಾರ್ದು ಸೊಲ್ಮೇಲೋ ಗಾಡ್ ಬ್ಲೆಸ್ ಯು ಕಾಪಿ ಕಾಡ್ರೆಗೆ ಸುರೇಂದ್ರಣ್ಣ ಅಭಿನಮಲ್ದಿನ ಕಲಾವಿದರಿಗ್ಲ ತೀರ್ಪುಗಾರರಿಗ್ಲ ವಿಶೇಷವಾಯಿನ ತೀರ್ಪುಗಾರನ ನಮ್ಮ ತೆಲಿಕೆದ ಬಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಡ್ರೆಗ್ಲ ಅಂಜನೆ ಭಿನ್ನಾದಿ ಗಡುಕುಲ್ದಿನ ಮುರ್ತಾತಿನ ಸುರೇಂದ್ರಣ್ಣಗ್ಲ ಸೊಲ್ಮೇನ್ ಪನೊಂದು ತೂಯಿನ ನಿಖಲೆಗೆ ಸೊಲ್ಮೇನ್ ಪನೊಂದು ಇನಿತ ಎಗೆರ್ದಾಗಪ್ಪ ಮಾತ್ರೆಗ್ಲ ಸೊಲ್ಮೇನ್
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.